ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ, ನೀ ನಮ್ಮ ಗೆಲುವಾಗಿ ಬಾ. ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ. ಗುರುಕುಲಕ್ಕೆ ವರವಾಗಿ ಗುರಿ ತೋರೋ ಗುರುವಾಗಿ ಹೊರೆ ನೀಡೋ ಎಂದೆಂದು ಕರುಣಾಳು ಬಾ ಬಂದು ನೀ ನಮ್ಮ ಗೆಲುವಾಗಿ ಬಾ. ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ. ಬಾಳಲ್ಲಿ ಒಂದಾಗಿ ಬಾ ನಮ್ಮ ಜೊತೆಯಾಗಿ, ಬಾಳಲ್ಲಿ ಒಂದಾಗಿ ಬಾ ನಮ್ಮ ಜೊತೆಯಾಗಿ. ಕ್ಷಣ ಕ್ಷಣವು ನಮಗಾಗಿ ನೆರವಾಗು ಬೆಳಕಾಗಿ. ಧೈರ್ಯಲಿ ನಮ್ಮಲ್ಲಿ ಗತಿ ನೀನೆ ಹಾದಿಯಲಿ ನೀ ನಮ್ಮ ಗೆಲುವಾಗಿ ಬಾ. ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ, ನೀ ನಮ್ಮ ಗೆಲುವಾಗಿ ಬಾ. ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ. ಅಧ್ಯಕ್ಷರಾದ ಸುಧಾಕರ್ ರೆಡ್ಡಿ ಅಂತ ತೋಸಮಣ್ಣ ಮುಟ್ಟಿಗೆ ವೇದಿಕೆಗೆ ಅರೆಲ್ಲ ಆತ್ಮೀಯವಾದ ಸ್ವಾಗತ ಕೋರುವುದಿಲ್ಲ. ಅಂಚನೆ ಉಳ್ಳಾಲ ವಲಯ ಬಂಟರ ಸಂಘದ ಅಧ್ಯಕ್ಷರಾದ ಶ್ರೀಯುತ ಜಿತೇಂದ್ರ ಶೆಟ್ಟಿ ನಮ್ಮೊಟ್ಟಿಗೆಲ್ಲರು ಅರೆಲ್ಲ ಆತ್ಮೀಯವಾದ ಸ್ವಾಗತ ಕೋರುವುದಿಲ್ಲ. ಅಂಚನೆ ನಮ್ಮ ಹಿರಿಯರಾದ ಶ್ರೀಯುತ ರಾಮಯ್ಯ ಕಿಲ್ಲೆ ಮೇಗಿನ ಪಂಜಾಲಗಟ್ಟು ಮಾಜಿ ಅಧ್ಯಕ್ಷರು ತಲಪಾಡಿ ಗ್ರಾಮ ಪಂಚಾಯತ್ ಮೇರೆಲ್ಲರು ಮೇರೆಲ್ಲ ಆತ್ಮೀಯವಾದ ಸ್ವಾಗತ ಕೋರುವುದಿಲ್ಲ. ज्योति दीपो ज्योति जनार्दनः दीपो हरतु मे पापं दीपो ज्योति नमोस्तुते शुभं करोतु कल्याणम् आरोग्यं सुखसम्पदः द्वेषबुद्धिविनाशाय आत्मा ज्योति नमोस्तुते आत्मा ज्योति प्रदीप्ताय ब्रह्मा ज्योति नमोस्तुते ब्रह्मा ज्योति प्रदीप्ताय गुरु ज्योति नमोस्तुते. ఈ క్రీడల ఏతల వెలగొందు పొడు కనుకున్న ఎడ్డప్పుట మన ಸೆಡು ಬಾರಿ ಕೊಂಡುಡೆ ಮಾತ ನಮ್ಮ ಸೇರಿಗೆದ ಬಿನ್ನೆರು ಒಟ್ಟಿಗೆ ಸೇರೊಂದು ತುಡರ ಅರಲಾದು ವಿದ್ಯುಕ್ತವಾಗಿ ಬಂಟ ಸಮಾಜದ 14 ಗ್ರಾಮದ ಪೈಕಿ ಕೋಟೆಕಾರ ತಲಪಾಡಿನ ಸಂಖ್ಯೆ ಬಾಕಿ ಟಿಕೆಟ್ ಪಂಡು ನಮ್ಮ ಪಣಿಯರ ಸಂತೋಷ ಪಡೆಯಪ್ಪ. ಒಂದು ಕಾಲೋಡು ತಲಪಾಡಿ ಗ್ರಾಮ ಪಂಡ ಸಂಪೂರ್ಣ ನಮ್ಮ ಕೈಟಿತ್ತಿನಂಚಿನ ಒಂಜಿ ಪ್ರದೇಶ ಇದೆಲ್ಲ ಕೊಂದರೆ ಆತಿಜಿ ಆಂಡ ಈ ಭಾಗಡು ಉತ್ಸಾಹಿ ತರುಣರು ಇತ್ತೊಂದು ತಲಪಾಡಿ ಗ್ರಾಮ ಸಮಿತಿ ರಚನೆ ಮಲ್ತದೆ ಉಳ್ಳಾಲ ವಲಯಡು ಒಂಜಿ ಯಶಸ್ವಿ ಗ್ರಾಮ ಸಮಿತಿ ಸಂಪೂರ್ಣ ಉಗರ್ತು ನನಗೆ ಉಂಡು ಬಂದುಳೆ ಯಾನು ಹೆಚ್ಚು ಪಾತ್ರ ಹೋಗಿ ಇನಿ ಮಾತಾ ಜಾತಿ ಸಂಘಟನೆ ಒಪ್ಪುನಾಗ ನಮ್ಮಲ ಒಂಜಿ ಸಂಘಟನೆ ಬೋರ್ಡ್ ಬಂದ ಒಂಜಿ ಇಚ್ಚೆಡು ಗುಳೆದ ಬೈದಂಚಿನ ಈ ಸಂಘ ಇನಿ ನಮ್ಮ ವಲಯವು ಅಧ್ಯಕ್ಷ ಸ್ಥಾನವನ್ನು ಪಡೆಯನಾರು ಜಿತೇಂದ್ರ ಶೆಟ್ಟಿ ಅವೇ ರೀತಿ ಗ್ರಾಮ ಸಮಿತಿಗೆ ಸುಧಾಕರ್ ರೆಡ್ಡಿ ಅಂತ ಹೇಳಿ ಹಿರಿಯರಾಯನಂಚಿನ ನಮ್ಮ ಮಾತೆರೆಗಳ ಮಾರ್ಗದರ್ಶನ ಪಂಚಾಯತ್ ವಿನಾಯಕ ನಾಯ್ಕರು ಮಕ್ಕಳ ಮಾತೆರೆಗಳ ಸಹಯೋಗಗಳು ಉತ್ಸಾಹಿ ಯುವಕೆ ಸುರೇಶ್ ಆಳ್ವೀರು ಅಂಚನೆ ನಮ್ಮ ಮಿತ್ರ ಕ್ಯಾಪ್ಟನ್ ಮಾಧವ ಶೆಟ್ಟಿ ಮಕ್ಕಳ ಇಂತನೊಟ್ಟು ಇನಿ ಬುಡಪ್ಪನಂತೆ ಕ್ರೀಡಾಕೂಟದ ಉದ್ಘಾಟನಾ ಸಮಾರಂಭಗಳು ಹೆಂಗೆ ಪಾಲ್ಗೊಂಡರೆ ಒಂದು ಅವಕಾಶ ಮಾಡ್ಕೊಂಡು ಮಾತೆರೆಗಳಿಗೆ ಯಾನೆ ಅಭಿನಂದನೆ ಸಲ್ಲಿಸ್ತಾರೆ. ಈ ಪ್ರದೇಶಗಳು ನಮ್ಮ ಒಂಜಿ ಎಡ್ಡೆ ರೀತಿಯ ಕಾರ್ಯಕ್ರಮ ಆವೊಂದುಂಡು ನೆಕ್ ಮಾತೆರೆಗಳ ಸಹಕಾರ ಬೋರ್ಡು
ಕ್ರೀಡಾಕೂಟ ಅಂತ ಬಂದ್ಪುನ ಜೋಕ್ಲೆಗೆ ಜವಣರಿಗೆ ಒಂದು ಉತ್ಸಾಹ ತುಂಬುವಂಚಿನ ಕಾರ್ಯಕ್ರಮ ಒಂದು ನಿರಂತರ ಮುಲ್ಪ ನಡೆತೊಂದು ಕೆಲವರು ಬರುವುದುಂಟು. ಅವೇ ರೀತಿ ಉದ್ಘಾಟನೆ ಆಯ್ತು ಈ ಕಾರ್ಯಕ್ರಮಕ್ಕೂ ನಂಗೆ ದೇವೆಲ್ಲ ಸತ್ಯಲ್ಲ ಸಂಪೂರ್ಣ ಅನುಗ್ರಹ ಕೊರೆದು ನಮ್ಮ ಈ ಸಂಘಟನೆ ಯಶಸ್ವಿ ಆಗಿ ನಮ್ಮ ಊರು ಎಡ್ಡೆ ಕೀರ್ತಿನ ಪಡೆಯೋದು ನಂಗೆ ಮಾತೆರೆಗಳ ಆದರ್ಶವಾದ ಪಡೆದು ಅಪ್ಪ ದುರ್ಗಾ ಪರಮೇಶ್ವರ ಪ್ರಾರ್ಥನೆ ಮಾಡ್ಕೊಂಡು ಈಗ ಮಾತೆರೆಗಳ ಒಂದು ಸಾಧ್ಯ ರಟ್ಟೆ ಪ್ರಾರ್ಥನೆ ಮಾಡ್ತಾರೆ. ಸರಿನಾ 20 ವರ್ಷದಿಂದ ನಮ್ಮ ಈ ಪ್ರದೇಶಡು ಬಂಟರ ಸಂಘ ಕಾರ್ಯಪ್ರವೃತ್ತ ಆಗ್ತದೆ. ಎಡ್ಡೆಡ್ಡೆ ಬೇಲೆ ಹಂಗೆ ಏಪಲ ಮೂಲೆ ಬಂತು ಅಂಡ ತಲಪಾಡಿ ಬಂಟರ ಸಂಘ ಅಂಡ ಒವ್ವೇ ರೀತಿದ ವಾದ ವಿವಾದ ಇಜ್ಜಂದಿನ ಸಂಘ ಮೂರು ಮಾತೆರ್ಲ ಸಂಘನು ಎಡ್ಡೆ ಅವರು ಬಂಡದು ಬೆರಿಗೊಟ್ಟು ನಾವು ಜಿತೇಂದ್ರ ಶೆಟ್ಟರ್ಲ ಅಧ್ಯಕ್ಷರಾದ ಉಳ್ಳಾಲ ವಲಯ ಮುಟ್ಟ ಹೋಗಿ ಅಂಜನೆ ಇತ್ತದ ಸುಧಾಕರ್ ಅಡ್ಡೆ ಅಂತ ಎಲ್ಲ ಎಡ್ಡೆ ಅಧ್ಯಕ್ಷರು ನೀರು ತುಂಬುದ ರಾಜಾರಾಮ ಅಡ್ಡೆ ಅಂತ ಇರ್ತಾರೆ. ಅರೆಲ್ಲ ನಮ್ಮ ನೆನಪಿಸೋಡ ದನಂಡ ಒಂದು 4 ವರ್ಷೋಡು 4-5 ವರ್ಷೋಡ ಅಧ್ಯಕ್ಷರಾದ ಭಾರಿ ಬೇಲೆ ಬೆಂತಿನಾರು ಅಂಜನೆ ಮಾತಿರಲ್ಲ ಈ ಸಂಘದ ಎಡ್ಡೆ ಬೇಲೆ ಬೆಂಚಿನೆಲ್ಲ ಒಟ್ಟಿಗೆ ಸೇರಿದು ಈ ಕಾರ್ಯಕ್ರಮ ಮಾಡ್ಕೊಂಡು ಎಂಟು ಭಾರಿ ಹೆಮ್ಮೆದ ವಿಷಯ. ಇಂದು ನನಲ ತುಂಬಾಡು ಇಂದು ನನಲ ಈ ಪ್ರದೇಶಡು ಈ ನಮ್ಮ ಬಂಟರ ಸಂಘ ಏರು ಸಮಾಜೋಡು ತಿರವುಲ್ಲೆರ ಅಕ್ಲೆಗೆ ಸಹಾಯನ ಅತ್ತನ ಬಂಟರಿಗೆ ದಾದಾನಲ ಕಷ್ಟ ಬರ್ತನ ಐಕೊಂಜಿ ಆಪನಂಚಿನ ಕೆಲಸ ಮಲ್ಪಣ ನಮ್ಮ ಬಂಟರನ ಕರ್ತವ್ಯ. ನಮ್ಮ ಬಂಟೇರು ಬಾಕಿದಾಗಲಿಗೆ ಮಾತ್ರ ಸಹಾಯ ಮಲ್ಪುವ ನಂಗೆ ಕಾನಾಗ ಕಾರು ಒಂದು ಆಯರ ಬಲ್ಲಿ ಈ ಬಂಟರ ಸಂಘ ಎಡ್ಡೆ ಬುಧಾರ್ಡು ಪಾಡು ಉಳ್ಳಾಲ ವಲಯಡಿ ಎಡ್ಡೆ ಬುಧಾರಿಕೆಯನ್ನು ನಡೆದು ಯಾನು ದೇವರಿಡ ನಟ್ಟೊಂದು ಎನ್ನರಡ್ಡು ಬಾಚರ. ನಮ್ಮ ತಲಪಾಡಿದ ಪ್ರಥಮ ಪ್ರಜೆ ಸುರೇಶ್ ಶೆಟ್ರು ಶಾಂತೆ ಗೊತ್ತು ಭಾರಿ ಜವಾಬ್ದಾರಿಯಿಂದ ಆರೆಗಳ ಮೂಲು ನಂಗೆ ನೀರ್ದ ಭಾರಿ ಅಗತ್ಯ ಬಂದಾಗ ನಮ್ಮ ರೆಡ್ ಪಾತ್ರೆ ಹೋಗೊಟ್ಟದು ಕುಡಂಜಿ ಬೋರ್ ಮಲ್ತದು ನಂಗೆ ಆ ವಿಷಯಗಳು ನಮ್ಮ ಈ ಒಂದು ಪರಿಸರವು ಸಹಕಾರ ಮಾಡ್ತೇವೆ. ಯಾ ಪ್ರತಿ ಸಲ ನೆನಪು ಮಾಡ್ತೆ ಎಡ್ಡೆ ಕೆಲಸ ಏನು ಮಂತಲ್ಲ ನಮ್ಮ ಬೇರಿ ಕೊಟ್ಟೋದು ಸಂತೋಷ ನಂಗೆ ಖುಷಿ. ಏನು ದಾಯ ಪಂಡ ನನಲ ಆರೋಗ್ಯ ಜವಾಬ್ದಾರಿ ಉಂಟು ನನಲ ದಾದ ಅಂಡಲ್ಲ ನಮ್ಮ ಬೇಡಿಕೆ ಎತ್ತಂದು ಆರೈಕೆ ನಂಗೆ ಸ್ಪಂದಿಸುವರು ಪಂಪನ ಆಶೆದೊಟ್ಟಿಗೆ ಐನು ನೆನಪು ಮಾಡ್ತಾನೆ. ಅಂಚೆನೆ ಹಿರಿಯಾರು ರಾಮಯ್ಯ ಕಿಲ್ಲೇರು ಭಾರಿ ಪೊರ್ಲುದ ಅನುಭವದ ಪಾತ್ರ ಹೆಂಗೆ ಖುಷಿ ಅಂಡ ಪಾತ್ರಕ್ಕೆ ಅಂತ ದಯಪಂಡ ಒಂಜಿ ಹೊಸ ಜನಕ್ಕಳು ವೇದಿಕೆ ಬತ್ತ ಹೊಸ ವಿಚಾರಗಳು ಆರೇ ಗೊತ್ತು ನಾರನ ಚಿಂತನೆ ಪಂಡೇರಾರು ಕೋಟೆಕಾರ ಸೋಮೇಶ್ವರ ತಲಪಾಡಿ ನಮ್ಮ ಸಂಖ್ಯೆ ಜಾಸ್ತಿ ಉಂಟು. ಸಂಘಟನೆ ನಮ್ಮ ಎಡ್ಡಲ್ಲ ಇಂದು ನಂಗೊಂಜಿ ಗೌರವ ಗರಿಮೆ ನಂಗೆ ಅಂಚನೆ ವೇದಿಕೆ ರಾಮಯ್ಯ ಕಿಲ್ಲರ್ ಅಂಚನೆ ಕ್ಯಾಪ್ಟನ್ ಮಾಧವ್ ಶೆಟ್ಟಿ ಅವು ಸದಾ ಆರೆ ಪಾತೆರ್ನು ಕಮ್ಮಿ ಆರ್ನ ಚಟುವಟಿಕೆ ಸದಾ ಒಂಜಿ ಸಮಾಜಮುಖಿ ಆರ್ನ ಒಂಜಿ ಹೃದಯ ವೈಶಾಲ್ಯತೆ ಏತ ಪಂಡ ಆರು ನಂಗೆ ಭಾರಿ ಒಂಜಿ ಅಪರೂಪ ಗೌರವದ ವ್ಯಕ್ತಿ. ಆರು ವೇದಿಕೆ ಕುಳ್ಳಿಯಾರೆ ಇಂಕ ತಲಪಾಡಿದ ಮಾತೆರ್ಲ ಬಂಟ ಸಮಾಜದ ಕುಳ್ಳ ಇಂಕ್ಲೆಗ್ ಒಂಜಿ ಸಮಾಧಾನ ಮಾತೆರ್ಲ ಆತ ಒಂಜಿ ಪ್ರೀತಿದ ವ್ಯಕ್ತಿ. ಅಂಚನೆ ನಮ್ಮ ಅಧ್ಯಕ್ಷರು ತಲಪಾಡಿ ಬಂಟರ ಸಂಘದ ಆರೆಗೆ ನಿಜವಾದ ಜವಾಬ್ದಾರಿ ಆರು ಕೆಲವದಟ್ಟು ಒಂತೆಂತೆ ತೊಂದಿನಿ ನೆಟ್ಟ ಆರು ತಪ್ಪ ಯಾರಾಗಿಸಿ ಅಂಚೆ ಅದು ಆರು ಫುಲ್ ಇನ್ವಾಲ್ವ್ ಆದ ಆರ ಜವಾಬ್ದಾರಿ ನಿಭಾಯಿಸೋದಿಲ್ಲ ಪಂಡ ಆರು ಬೋಡಗೆಂಡ ತೆತ್ತುಂಡಾರತ್ತ ಆರು ಬೋಡಗೆಂಡಾರಿ ಬರ ಎರಡಿ ಅಂಚಿನ ಪಂಡ ಆ ರೀತಿ ದಯ ಪಂಡ ಊಳ ಒದ್ದಾಟ ಹೋರಾಟ ಮಾಡ್ತದೆ ಬರ್ಚಿ ಅಗತ್ಯ ಎತ್ತಂಡ ನಮ್ಮ ದೆತ್ತೋನಿ ಬಗ್ಗೆ ನ್ಯಾಯ ಖಂಡಿತವಾದ ಕೊರ್ಕ ಪಂಪುಣ ಒಂಜಿ ಮನಸ್ಸಿದ್ದ ವ್ಯಕ್ತಿ ನಂಗೆ ಸಂತೋಷ. ಬೊಕ್ಕೊಂಜಿ ವಿಶೇಷವಾದ ಪಂಡ ತಲಪಾಡಿದು ನಮ್ಮ ಹೊಸ ಜವಣಿಯರ ಸಂಖ್ಯೆ ಹೆಚ್ಚುಂಟು ನಾಯಕತ್ವ ದೆತ್ತೊಂದು ಹೊಸ ಕೆಲವು ಜವಣಿಯರ ನಾಯಕತ್ವ ಒಂಜಿ ಕಡೆ ಬಂದು ದೆತ್ತೊಂದಿಲ್ಲ ನಂಗೆ ಭಾರಿ ಖುಷಿ. ದಯಪಂಡ ನಾಯಕತ್ವದ ಒಟ್ಟಿಗೆ ನಮ್ಮ ಸಮಾಜ ಸಂಘಟನೆ ದಾಯಬೋಡು ನಮ್ಮ ಒಂಜಿ ಗುರುತಿಸಾವಟ್ಟು ನಮ್ಮ ಒಂಜಿ ನಾಯಕತ್ವ ದೆತ್ತೊಂದು ಎಡೆಡೆ ಕೆಲಸ ಮಾಡ್ತಾರೆ ಅವು ಸಮಾಜಕ್ಕೆ ಭಾರಿ ಪೂರಕ ನಂಗೆ ಸಂತೋಷ. ಜವಾಬ್ದಾರಿ ದೆತ್ತೊಂದು ಎಡೆಡೆ ಕೆಲಸ ಮಾಡ್ತಾಡ ಭಾರಿ ಎಡ್ಡೆ ನಮ್ಮ ಏಪಲ ಒಂಜಿ ಸಂಸ್ಥೆದೊಟ್ಟಿಗೆ ಗುರುತಿಸಾರ ಮಾತ್ರ ಬೊಕ್ಕ ನಾಯಕತ್ವ ನಮ್ಮ ಪಿದೈಬೋದು ಮಲಮಲ ನಾಯಕತ್ವದಂದು ಭಾರಿ ಖುಷಿ. ಎಡೆಡೆ ಕೆಲಸ ಮಾಡ್ಕೊಂಡು ಮಾತ್ರ ಹಾಲು ಮಾಡ್ತಾರೆ ಅಂಚ ಎಡೆಡೆ ಕೆಲಸ ಮಾಡ್ಪಾಡು ಉಳ್ಳಾಲ ವಲಯ ಬಣ್ಸಂಗುಡು ಎಂಕ್ಲಿಗೆ ಏತು ಶಕ್ತಿ ಉಂಡ ಆತ ಕೆಲಸ ಮಾಡ್ತದ ಅವು ಏತು ಹೆಚ್ಚ ಕೆಲಸ ಮಾಡ್ತಾ ಆತ ನಮ್ಮೊಂಜಿ ವಲಯದ ಕಷ್ಟ ದಯಪಂಡ ಅಕ್ಕನ ನಮ್ಮ ದುಡ್ಡಿದ ತರಂದೆ ಹೋಗಿ ಕೆಲಸ ಲಾಪಿಸಿ ಅಂಚ ವಿಶೇಷದಾದ ಪಂಡ ನಮ್ಮೊಂಜಿ ಭಾರಿ ಪೊರ್ಲುದ ಬಂಟ್ವಾಳ ಬಣ್ ಸಂಘದ ಒಂಜಿ ಕಲೋತ್ಸವ ಕಾರ್ಯಕ್ರಮ ಆಡು ಐಟ್ ಎಂಕಲ್ನ ಶೋಭಾ ಮೇಲಂಟನ ಒಂಜಿ ನೇತೃತ್ವದ ಒಂಜಿ 6 ಜನ
ಪೊನ್ನುಲು ಅವಳು ಇಂಕಲ ತಲಪಾಡಿದ ಜನಕ್ಕಳು 10 ದಿನ ಅವಳು ಪ್ರಾಕ್ಟೀಸ್ ಇದ್ದಾನೆ ದಯಪಂಡ 5 ಜನ ತಲಪಾಡಿಗೆ ಹೋಗ್ನಿ ಡ್ಯಾನ್ಸ್ ಭಾರಿ ಪೊರ್ಲದ ಪ್ರದರ್ಶನ ಕೊಡ್ತೇವೆ. ಇಡೀ ಒಂಜಿ ನಮ್ಮ ಜಿಲ್ಲೆಡ್ ಉಳ್ಳಾಲ ವಲಯದ ಕಾರ್ಯಕ್ರಮ ಒಂಜಿ ಎಂಚಿನ ಪ್ರಶಂಸೆಗೂ ಪೂರಕ ಆಗ್ತದೆ. ನಂಗೆ ಭಾರಿ ಒಂಜಿ ಖುಷಿ. ಅಡೆಮುಟ್ಟ ತಲಪಾಡಿದ ನಮ್ಮ ಸದಸ್ಯರು ಐಟು ಭಾಗವಹಿಸ್ತೇವೆ. ಬೊಕ್ಕ ಆ ಒಂಜಿ ಪ್ರದರ್ಶನದಾನಿ ಮೇಲಂಟ್ರೆ ಕಲಾವಿದದ್ದು ಜಾಸ್ತಿ ಟೆನ್ಷನ್ ಮಂಡೆ ಬೆಚ್ಚ ಗೌಜಿ ಗದ್ದಲ ವೇದಿಕೆ ಅಕು ತೂತಿನ ಇದ್ದೀರ ಎಲ್ಲ ನೆತ್ತ ಮುಕ್ಳಿನ ರೆಡಿ ಮಂತ್ ಕೊರ್ಪುಣೆ ಒಂದು ತಯಾರಿ ಒಂದು ಯಾನು ದಯ ಬಂಡ ವಿನಯ ನಾಯಕರು ಬಣ್ಣ ಪಾತ್ರ ಪೂರಕವಾದ ಪಂಡ ತಲಪಾಡಿದ ಒಂಜಿ ನಮ್ಮ ಒಂಜಿ ಬಂಟ ಸಂಘ ಬಂಡ ಈ ಮಟ್ಟದ ಒಂಜಿ ದಾಲ ಜವಾಬ್ದಾರಿ ದಾಲಜ್ಜಿ ಬಟ್ ಅವಳು ವ್ಯತ್ಯಾಸ ಅವು ಸಮಾಪುಜಿ ಒಂದು ಸಣ್ಣ ನಂಗೆ ಹಾತ್ರ ನೆನ್ಸನ್ ದಯ ಪಂಡ ಬೆಸ್ಟ್ ಔಟ್ ಆಫ್ 10 ಬರಡು ಪಂಪಣ ಒಂಜಿ ಆಸೆ ಬೊಕ್ಕದಾಲಜ್ಜಿ ಬೊಕ್ಕ ಇದ್ದಾಲ ಸ್ವಾರ್ಥ ಅಜ್ಜಿ ನಮ್ಮ ಸಂಸ್ಥೆಗೆ ಉದರ್ ಬರ್ಪಣನೇ ಒಂಜಿ ನಂಗೆ ಸ್ವಾರ್ಥ ನಂಗೆ ಖುಷಿ. ಆ ದೃಷ್ಟಿಡ್ ಉಳ್ಳಾಲ ವಲಯ ಸಂಘ ಎಡ್ಡೆ ಕೆಲಸ ಮಾಡ್ತೊಂದುಂಡು ಬೊಕ್ಕ ಹಿಂಗೆ ಗೊತ್ತಿಜ್ಜಿ ಕಟ್ಟಡ ಸಮಿತಿಲ ಇಷ್ಟ ನಮ್ಮಡ ಉಂಡು ಕಟ್ಟಡ ಸಮಿತಿ ನಮ್ಮ ಡಿಸಾಲ್ವ್ ಆಗ್ತಜ್ಜಿ ಅಂತ ನಮ್ಮಲ ನನ್ನ ಒಂಜಿ ಆ್ಯನ್ಯುವಲ್ ಡೇ ಮಲ್ಪೆರ್ಲ ಅವಕಾಶ ಉಪ್ಪೆರ್ಲ ಯಾರು ಕರಿ ವರ್ಷ 7ನೇ ತಾರೀಕಿಗೆ ನಮ್ಮ ಬಂಟರ ಭವನ ಉದ್ಘಾಟನೆ ಆಂಡೆ ಲೋಕಗೆ ಅರ್ಪಣೆ ಆಂಡೆ ಆ ಇಂಟಿಗೆ ಆಯ್ತು ಪೂರಕವಾದ ಸಾರಿ 7 ಬೊಕ್ಕದ ಡೇಟ್ ಚೇಂಜ್ ಆಗಿ 20 ತಾರೀಕು 19-20 ಫಸ್ಟ್ 7ಕ್ಕೆ ಡೇಟ್ ಇದ್ದಿತ್ತ ಆ ದಿನ ತಾನು ನಮ್ಮ ಒಂದು ಆ್ಯನ್ಯುವಲ್ ಡೇ ಮಾಡ್ಕೊಂಡು ನಮ್ಮ ಕಾರ್ಯಯೋಜನೆ ಎಲ್ಲ ಉಂಡು ಐಟ್ಲ ಮಸ್ತ್ ಕೆಲವತ್ತು ವಿಚಾರಗಳು ಉಂಡು ಮಸ್ತ್ ಕಷ್ಟ ಉಂಡು ಒಂಜಿ ಕಾರ್ಯಕ್ರಮ ಯಶಸ್ವಿ ಮಲ್ಪೊಡ್ಡ ನಮ್ಮ ಒಂದು 6 ತಿಂಗಳು ಕಾರ್ಯಕ್ರಮದ ವಿಸಿಟೇ ಉಳ್ಳ ತಲಪಾಡಿ ಸಮಿತಿ ಇದ್ದ ಈಗ ಪೂರ್ಣ ಸಹಕಾರ ಬೋದು ಮಲ್ಪುಣೊಂದು ಇತ್ತಂಡ ಇಜಿನ ಒಂಜಿ ಸ್ಪೋರ್ಟ್ಸ್ ಆಂಡಲ್ ಆಪುಂಡು ಖಂಡಿತವಾದ ಅವೆತ್ತ ಒಟ್ಟಿಗೆ ನಮ್ಮ ಬಂಟರ ಭವನದಲ್ಲ ಭಾರಿ ಕೊಡ್ಲದ ಕೆಲಸ ನಿಖಿಲ್ ಮಾತಾ ತೂತಾರೆ ಇತ್ತ ನಮ್ಮ ಕೊನೆಯ ಹಂತ ಒಂದು ಚಿಲ್ಲರೆ ದುಡ್ಡು ಬಾಕಿಗೆ ಮುಟ್ಟದ ಮಸ್ತ್ ಸಾಲ ಇರ್ತದೆ ಪೂರ ಸಂದಾದ ನಮ್ಮ ಸ್ವಾಭಿಮಾನಿಲು ಇಂಡಿಪೆಂಡೆಂಟ್ ಆತ ಐದು ಪಕ್ಕ ನಮ್ಮ ಸಮಾಜಡು ಸಂಘಡು ಹೂ ದುಡ್ಡು ಇನ್ಕಮ್ ಆದ ಬರ್ಕೊಂಡ ಸಮಾಜಮುಖಿ ಕೆಲಸವು ಖಂಡಿತ ಉಪಯೋಗ ಹಾಕೊಂಡು ಮಸ್ತ್ ಜನತ ಬೇಡಿಕೆ ಉಂಟು ದಯಪಂಡ ನಮ್ಮ ಸಂಘ ಅದು ಸಮಾಜದ ಆದ ಕೊಡ್ತಾಂದು ದಾದ ಕೊರ ನಮ್ಮ ಇಜ್ಜಿ ನನ್ನ ಉಪ್ಪು ಉಂಡು ಪಂಪಣ ದಿನ ಬರ್ಕೊಂಡು ಸಂತೋಷ ಆ ದಿನ ಬೇಗ ಬರಡು ಖುಷಿ ಹಾಕೊಂಡು ದಯಪಂಡ ಬಂಟರ ಸಂಘ ತಲಪಾಡಿ ಸುರುಟ ಎಂಕೆ ನೆನಪಿಜ್ಜಿ ವಿನಯ ನಾಯಕರ ಅಧ್ಯಕ್ಷರಾಗ್ತಾರೆ ಐದು ಸ್ಥಾಪಕ ಅಧ್ಯಕ್ಷ ವಿನಯ ನಾಯಕರ ಪನ್ನ ಎಂಕೆ ಆಶ್ಚರ್ಯ ಎನ್ನ ಮನಸ್ಸಿತ್ತು ರಾಜರಾಮಡ್ಡೆ ಅಂತೇರೆ ಈ ನೆತ್ತ ಅಧ್ಯಕ್ಷರಾದಿತ್ತೇರೆ ಸುಮಾರು ಒಂದು 10 ವರ್ಷ ಅಧ್ಯಕ್ಷರಾದ ಹೆಂಗೆ ಗೊತ್ತುಂಡು ಐತ ಬೇರಿಕೆ ನಮ್ಮ ವಲಯದ ಈತ ಅಧ್ಯಕ್ಷನ ಜಿತೇಂದ್ರ ಶೆಟ್ನ ನೇತೃತ್ವ ಐತ ಬೇರಿಕೆ ಪಿರಾ ಜಿತೇಂದ್ರ ಶೆಟ್ನ ನೇತೃತ್ವ ಅವೇನು ನಿಂತಿತ್ತು ಅಲ್ಲ ವಿನಯ ನಾಯಕರೆಲ್ಲ ನೆತ್ತ ಸ್ಥಾಪಕ ಅಧ್ಯಕ್ಷರಾದಿತ್ತೇರು ಬಂದಾಗ ಎಂಕೆ ಖುಷಿ ಹೊಂದುಂಡು ಆಂಡಲ ನಾಯಕತ್ವನು ಎಂಚ ಬೆಳೆಸೋಣ ಬಂದಾಗ ನಮ್ಮ ಇತ್ತದ ಅಧ್ಯಕ್ಷರಾದ ಪಡು ಪ್ರಧಾನ ಕಾರ್ಯದರ್ಶಿನ ಮನೋಜ್ ಶೆಟ್ಟರಾದ ಪಡು ನಾಯಕತ್ವವನ್ನು ಅಕ್ಲಿಗೆ ನಾಯಕತ್ವ ಕೊಂಡಾಕಲು ಐನ್ ಸರಿಯಾದ ನಿಭಾಯಿಸಿರಂದು ಇತ್ತದ ಅಧ್ಯಕ್ಷರೆಲ್ಲ ಪ್ರಧಾನ ಕಾರ್ಯದರ್ಶಿನ ತೂನೆಲ್ಲ ನಂಗೆ ಗೊತ್ತಾಕೊಂಡು ಆವಡು ನಮ್ಮ ಕ್ರೀಡಾಕೂಟ ಯಶಸ್ವಿ ಆವಡು ತಲಪಾಡಿ ಗ್ರಾಮ ನಮ್ಮ ಇತ್ತೆಲ್ಲ ಬಹುಸಂಖ್ಯಾತರಾದುಲ್ಲ ನಮ್ಮ ಸಮಾಜ ಬಾಂಧವ್ಯರು ಅಂಚೆನೆ ನಮ್ಮ ಉಳ್ಳಾಲ ವಲಯದ ಇಂಥ ಸ್ವಂತ ಕಟ್ಟಡ ಕಟ್ಟಿಯನ ಅಂಚೆನೆ ನಮ್ಮ ಗ್ರಾಮಗಳ ಒಂಜಿ ಜಿತೇಂದ್ರ ಶೆಟ್ನ ನೇತೃತ್ವಡು ಜಾಗೇನು ಗುರ್ತ ಮಾಡ್ತಿತ್ತ ಆಯ್ತೋಕಾಯ್ತ ಕಟ್ಟಡದ ದಾದಾ ತಂದು ನಮ್ಮ ಐತ ಬಗ್ಗೆ ನನ್ನೆಲ್ಲ ಮಾತೆಲ್ಲ ಸೇರಿದ ಆಲೋಚನೆ ಮಲ್ಪಗ ನಮ್ಮ ಕಾರ್ಯಕ್ರಮ ಕ್ರೀಡಾಕೂಟ ಯಶಸ್ವಿ ಅವಾರ್ಡ್ ಪಂಡದು ನಮ್ಮ ಆರಾಧ್ಯ ಮಾತೆ ಶ್ರೀ ದುರ್ಗಾ ಪರಮೇಶ್ವರ ನಟ್ಟೊಂದು ಎನ್ನರಡ್ಡು ಪಾತ್ರ ಮುಗಿಪೆ ಜೈ ಹಿಂದ್ ಜೈ ಭಾರತ್ ಮಾತೆ. ಪ್ರತಿ ವರ್ಷ ನಮ್ಮ ಮಂತ್ರಿ ಲೆಕ್ಕನೆ ಕ್ರೀಡಾಕೂಟ ಮಂತೊಂದುಲ್ಲ ಆಡೈತ ಹೋಯ್ ವರ್ಷದಿಂದ ಎಡ್ಡೆತ್ತಿನ ಒಂಜಿ ಐಕ್ ಬೋಡಾಯಿನ ಒಂಜಿ ಸೂಟೇಬಲ್ ಜಾಗ ತಿಕ್ಕದು ಅಲ್ಪ ಮನ್ಪೆಲ್ಲ ಮಂತಿನ ಬರ್ಪುನಕ್ಲಿಗ ಇಂಟ್ರೆಸ್ಟ್ ಉಪ್ಪುಂಡು ತೂಗಿನಕ್ಲಿಗಲ ಐಕ್ ಬೋಡಾಯಿನ ಅರೇಂಜ್ಮೆಂಟ್ ಉಂಟು ಭಾರಿ ಒಂಜಿ ಶೋಕದ ಜಾಗ ತಿಕ್ಕದು ಅವೇನು ಈಚೆನೆ ಮೇಂಟೆನೆನ್ಸ್ ಮಂತೊಂದು ಬರೋಡು ಅವತ್ತಂದೆ ನನಗೆ ಏತೋ ವರ್ಷದಿಂದ ಮುಲ್ಪ ಇತ್ತಿನ ಬರೋ ಕೆಲವು ಗ್ರಾಮ ಸಮಿತಿದ ಪೂರ ಒಳ್ಳೆಯದು ಬಂಟ ಸಂಘ ಆಂಡ ಅಕ್ಲೆಡ ಏರಿಯಾಗಳ ಸ್ವಂತ ಜಾಗ ಇಚ್ಚಿ ಆಂಡ ನಂಗೆ ದೇವರು ದಯವಿಟ್ಟು ಲಾಸ್ಟ್ ಟೈಮ್ ಇತ್ತಿನ ರಾಜಾರಾಮ ಅಡ್ಡೆ ಅಂತಾರೆ ಬಾಕಿದ ಪೂರ ಜನತಲ ಸಹಾಯ 5 ಸೆನ್ಸ್ ತಿಕ್ಕದಲ್ಲಿ ಆ ಜಾಗೆಡ್ ದಾಲಾಂಡ ಒಂಜಿ ಬಿಲ್ಡಿಂಗ್ ಪೂರ ಪಾಡ್ದು ನಮ್ಮ ಗ್ರಾಮ ಸಮಿತಿಗೆ ನನ್ನೆಲ್ಲ ಪ್ರೋತ್ಸಾಹ ಕೋರೋದು ಒಳ್ಳೆ ಕೆಲಸ ಮನ್ಪವರು ఒక క్రీడాకూటకు ప్రతియొంది జోకుల క్రీಡೆಗೆ ಪ್ರೋತ್ಸಾಹ ಕೊರೋಡು ಇಲ್ಲದಕ್ಕೂ ಅಪ್ಪಮ್ಮನಕ್ಕೂ ಅಕ್ಲೆ ಪ್ರೋತ್ಸಾಹ ಕೊರೋಡು ಪಂಡ ವಿದ್ಯೆ ಕಲ್ಪರ ಪ್ರತಿಯೊಂದು ಕಲ್ಪಿರ ಆಡ ಆಯ್ತ ಒಟ್ಟಿಗೆ ಈ ಕ್ರೀಡಾಕೂಟಲ ಭಾರಿ ಅಗತ್ಯ
ಇತ್ತೆದ ಕಾಲಡು ಕುದರ್ಕೊಲ ಉಂಡ ಒಂಜಿ ಸಾಧನೆ ಉಂಡ ಕ್ರೀಡಾಕೂಟ ಕಲ್ತದ ಐಟ್ ಗೋಲ್ಡ್ ಮೆಡಲ್ ತಿಕ್ಕಡು ಒಂದು ಸಮಯ ಉಂಟ ಐತ ಪ್ರಯೋಜನ ಕೂಡ ಬೊಕ್ಕ ಅವಿನ ಆತ ಕ್ಯಾರ್ ಉಂಟು ಆಂಡ ಒಂಜಿ ಕ್ರೀಡಾಕೂಟಡು ಇತ್ತಿನಾತ ಮರ್ಯಾದೆ ಐಶ್ವರ್ಯ ಜಾಬು ಗೋಡಾಯಿನ ಜಾಬ್ ಪೂರ ತಿಕ್ಕೊಂಡು ಐತೆ ಪ್ರಜೆಯರಿಲ್ಲ ಇದಕ್ಕೆ ಭಾರಿ ಇಂಟ್ರೆಸ್ಟ್ ಕೊಡ್ತು ಮೇಯ್ನ್ಲಿ ಅಪ್ಪ ಮನಗಳು ಜೋಕ್ಲಿಗೆ ಇಂಟ್ರೆಸ್ಟ್ ಕೊಡು ಇಡೀ ದಿನ ಓದೋದು ಫುಲ್ಲಾಗಿ ಬಂದಿರತ್ತೆ ಆಕಳಿಗೆ ವೈಟ್ ಇಂಟ್ರೆಸ್ಟ್ ಉಂಟು ಅದಕ್ಕೆ ನಮ್ಮ ಪ್ರೋತ್ಸಾಹ ಕೊಡೋರು ಅವತ್ತಂದರೆ ನಮ್ಮ ಪ್ರತಿಯೊಂದಿನ ಬಂಡು ಸಂಘಟನೆ ಅಕ್ಲೆಕ್ಲಿನ ಒಂದೆಟ್ಟು ಪುರ ಸಹಕಾರ ಉಂಟು ಆಡ ಕೆಲವು ದಿಕ್ಕಡೆ ಒಂಜಿ ಯಾವಂದೆ ಒಂದ್ಸ ಪುರ ಇದು ಆಗ್ತದೆ ಅಲ್ಲ ಎನ್ನ ಅಭಿಪ್ರಾಯ ಪಂಡ ನಮ್ಮ ಪೂರ ತಲಪಾಡಿ ಗ್ರಾಮ ಸಮಿತಿ ದಕ್ಕಳು ಒಗ್ಗಟ್ಟಾದ ಪ್ರೀತಿ ವಿಶ್ವಾಸದ ಇತ್ತು ಉಪ್ಪೋಡು ಅವು ಅಂಚನೆ ಉಪ್ಪೋಡು ಬಣ್ಣದ ನಮ್ಮ ಶ್ರೀದೇವರ ದುರ್ಗಾ ಪರಮೇಶ್ವರ ಅಮ್ಮರ ಪ್ರಾರ್ಥನೆ ಮಂತಂದಲ್ಲ ಅವಳು ಈ ಗೊಬ್ಬರ ಪಂಚಗೂ ಅವಕಾಶ ಕೊರನ ನಮ್ಮ ಗ್ರಾಮ ಸಮಿತಿಯ ಅಧ್ಯಕ್ಷರು ಮಾತ ಪದಾಧಿಕಾರಿಗಳು ಬಾಕಿಡಗಳಿಗೆ ಮಾತೆಗಳ ಇನ್ನು ಪ್ರೀತಿಪೂರ್ವಕ ವಂದನೆಯನ್ನು ಪಂಡದು ಎನ್ನ ಈ ಎರಡು ಪಾತ್ರಗಳನ್ನು ಉಂಟಾಗಲಿ. ಜೈ ತಲಪಾಡಿ ಮಂತ್ರ ಸಂಘ ಭಾರಿ ಯಶಸ್ವಿಯಾದ ಮುಂದುವರಿಯುವಂಬತ್ತರಂಜಿ ಗಂಟರ ಸಂಘ ನಮ್ಮ ಆಟಿದ ತಿಂಗಳು ನಮ್ಮ ಆಟಿದ ಕಾರ್ಯಕ್ರಮದಲ್ಲಿ ಯಶಸ್ವಿಯಾದ ಮಂತ ಅಂಚೆನೇ ನಮ್ಮ ವಲಯದ ನಡಪನ ಪ್ರತಿಯೊಂದು ಕಾರ್ಯಕ್ರಮಗಳ ಪಿಕ್ನಿಕ್ ಇಡಾಡು ಅಥವಾ ಅಕನ ಕೂಡ ಕಟ್ಟಿಡಾಡು ನಮ್ಮ ಅತಿ ಹೆಚ್ಚು ಸಂಖ್ಯೆಯ ಹೋದು ಅವಳು ಯಶಸ್ವಿಯಾದ ನಮ್ಮ ನಿರ್ವಹಿಸದ ಅಂಚೆನೇ ದುಂಬದ ನೆನಪುಗಳ ನಮ್ಮ ಇದಕ್ಕೆ ಕಾರ್ಯಕ್ರಮದ ಮೂಲಕ ಜನಕನ ಕಷ್ಟಗಳು ಸ್ಪಂದಿಸೋದು ಅಂದುಕೊಂಡಂತು ನಮ್ಮ ಪಾತ್ರ ನಿರ್ದಿಷ್ಟ ನಮ್ಮ ಕೆಲಸ ಮಂತ್ರಿ ಅಂದುಕೊಂಡಂತು ಎಂಟು ಪಾತ್ರ ಅವಕಾಶ ಮಂತ್ರಿ ಧನ್ಯವಾದ. ಶ್ರೀ ಟಿ ರಾಮಯ್ಯಕಿಲ್ಲ ಮೇಕಿನ ಪಂಜಾಲ ಗೊತ್ತು ಮಾಜಿ ಅಧ್ಯಕ್ಷ ತಲಪಾಡಿ ಗ್ರಾಮ ಪಂಚಾಯತ್ನರಿಗೆ ನಮ್ಮ ಮಾತೇರ್ನಲ್ಲ ಈ ಒಂಜಿ ಪಂಥದ ಒಂಜಿ ಮಾತೇರ್ನಲ್ಲ ಪರವಾದ ಧನ್ಯವಾದಗಳನ್ನು ಕೊಡೋದಿಲ್ಲ ಕೃತಜ್ಞತೆಗಳು. ಅದೇ ರೀತಿ ಸುಧಾಕರ್ ರೆಡ್ಡಿ ಅಧ್ಯಕ್ಷರು ಅವರಿಗೆ ಸ್ಮರಣಿಕೆ ಕೊಟ್ಟು ಕೂಟಕ್ಕೆ ಪರಮೇಶ್ವರಿನ ಈ ವಿವೇಕಾನಂದ ನಗರದ ವಿವೇಕ ಕ್ರೀಡಾಂಗಣಗಳು ವಿದ್ಯುಕ್ತವಾದ ಕ್ರೀಡಾಂಗಣ ಉದ್ಘಾಟನೆ ಆಗುವುದು. ನಾವು ಅನ್ಕೊಂಡ ಕ್ರೀಡಾಕೂಟ ದೈವದೇವರು ಮಾತಿನ ಸಹಕಾರ ಭಾರಿ ಯಶಸ್ವಿಯಾಗಿ ನಡಪಡಿ ಕಂಡಿದ್ದು ನಮ್ಮ ಕಾರ್ಯಯಾತ್ರೆ ಮೂಲಕ ಕಾರ್ಯಕ್ರಮ ಪ್ರಾರಂಭ. ಹತ್ತರಿಂದ 12 ವರ್ಷದ ಕೂಟದ ಉಪಸ್ಥಿತರ ಶ್ರೀಯುತ ಉದಯ್ ಕುಮಾರ್ ಶೆಟ್ಟಿ ಲಾರ್ನ ಎಲ್ಲ ಪ್ರೀತಿಪೂರ್ವಕವಾದ ವೇದಿಕೆಗೆ ಆಹ್ವಾನ ಮಾಡ್ತಿದ್ದೇನೆ. ತಲಪಾಡಿದ ಒಂದನೇ ನಂಬರ್ ದೇರ್ಲು ರಾಜ್ಯನೇ ನಂಬರ್ ದೇರ್ಲು ಮೂರನೇ ನಂಬರ್ ದೇರ್ಲು ಜಪ್ಪಲು ಕೊಟ್ಟವು ಶ್ರೀತ ಮನುಷ್ಯ ಶಕ್ತಿ ಭಾರತ ಉಪಸ್ಥಿತಿಯಿಂದ ಆತ್ಮೀಯವಾದ ಈ ಒಂದು ವೇದಿಕೆಗೆ ಆಹ್ವಾನ ಮಾಡ್ತಾರೆ. ಶ್ರೀತ ಮನುಷ್ಯ
ನಾನು ಬೆಚ್ಚಿಕೊಂಡು ಹೋಗ್ತಾ ಇದ್ದೇನೆ. ನೀರು ಕಮ್ಮಿಂಡು ನೀರು ಓಡ್ಲಿ ಅಂತ ನೋಡ್ತಾರೆ ಮತ್ತೆ 6 ಗಂಟೆ ದುಂಡು ದೂರ್ನು ದೂರ್ನು ಒಂಜೇ ಶಾಲಾ ಅಂಚನೆ ಪೂತ ಮಾನವಿಗೆ ನಂತಂದ್ರೆ ಈ ಒಂಜಿ ಕೂಟಗು ಮೋಕೆಡೆ ಎದುಕಲರು ಮುಖಂಜಿ ಈ ಒಂದು ಉಪಸ್ಥಿತ ಚಿತ್ರ ನಮ್ಮ ರಾಯಣ ಯುವ ನಾಯಕ ಚಿತ್ರ ಶ್ವೇತಾ ಅಂಚನೆ ಮುಖಂಜಿ ಪಿನ್ನೆ ನಮ್ಮ ರಾಯಣ ಶ್ವೇತಾ ದಯಾನಂದ ಶೆಟ್ಟಿ ತಲಪಾಡಿ ಆದಿತ್ಯ ಆಪ್ಟಿಕಲ್ಸ್ ಮಂಗಳೂರು ಇವರಿಗಳ ಆತ್ಮೀಯವಾದ ಸ್ವಾಗತ ಕೊಡದು ಅವರಿಗೆ ಶ್ವೇತಾ ಸಂತೋಷ್ ಶೆಟ್ಟಿ ಶಾಲಾ ಅಂಚನೆ ಪೂತ ಮಾನವಿಗೆ ನಂತಂದ್ರೆ ಈ ಒಂದು ಕೂಟವು ಮೋಕೆಡೆ ಎದುಕೊಂಡು ಬಂಡದೆ ವಿನಂತಿ ಮಾಡ್ತಾರೆ. ರೆಡಿ ಬಂದ ಕೂಡ ಒಂದು ಸಮಾನ ಸಮ ರೆಡಿ ರೆಡಿ
Albetule, ready? ಶಾಲು ಅಂಚನೆ ಒಪ್ಪದ ಮೂಲಕ ಇರಿದುಕೊಂಡರು. ready? ಬಲ್ಲೆ ಮೂಲಸ ಹೋಗಬಹುದು ಒಟ್ಟು ಬೈದಿನ ಅದೇ ಮತ್ತೆ ಕರ್ಮಸ್ಥಾನಗಳು ಐಕನೊಂದು ಕಳಿಬಹುದು ಬಯಕೊಂಡ ಪ್ರತಿಯೊಂದು ಬಲ್ಲಾಗತ್ತೆ ಬೇರೆ ಐತೆಲ್ಲ ಬಲ್ಲಿಬಹುದು ನಮ್ಮ ಬಲ್ಲಿಗಂತೆ ಹೋಗ್ತದೆಲ್ಲ ಬಲ್ಲಿಬಹುದು ನೀರು ಹೋಗ್ತದೆಲ್ಲ ಬಲ್ಲಿಬಹುದು ಆ ತಂಪನುಗಾರದ ಪೈಪನ್ನು ನಂಗೆ ಪೈಪಿಗೆ ಬಲ್ಲಿಬಹುದು ಪ್ರತಿಯೊಂದು ಬಲ್ಲಿಬಹುದು ಜೀವನದ ಮನಂಬುಗಂತನ ಬಲ್ಲಬಹುದು ಜೀವನ ಜಿಗುಪ್ಸೆ ಶ್ರೀ ಸಿದ್ಧಿವಿನಾಯಕ ದೇವರನ್ನ ಮನಸ್ಸದೆ ಸುಗಿ ತಂದು ಶ್ರೀ ಪದ್ನಾಲ ಗ್ರಾಮದ ಬಂಟ ಬಾಂಧವರನ್ನು ಈ ಕೂಟವು ಮೋಕೆರೆ ಹಿಡಿದುಕೊಂಡು
ವಲಯ ಒಂತೆ ಸ್ಟ್ರಾಂಗ್ ಆವಡಾಂಡ ಈ 14 ಸಮಿತಿಲ್ಲ ಪೂರಕವಾದ ಈಗ ಕೆಲಸ ಮಲ್ತಂದು ಪೂರಕ ಪಂಡ ಎಂಚ ಪೂರಕ ಪಂಡಗ ಪೂರ ನಿಟ್ಟಿಡು ವಲಯಗೂ ಬೂಡಿತಿನ ಅಂಚನ ಒಂಜಿ ಶಕ್ತಿನ ಕೊರ್ಪುನ ಒಂಜಿ ಸಮಿತಿಲು ನಮ್ಮ ಈ 14 ಗ್ರಾಮದ ಪ್ರತಿಯೊಂದು EC ಮೆಂಬರ್ಸ್ಲ ಪಂಡ ಒಂಜೊಂಜಿ ಗ್ರಾಮ 4 ಜನ ಉಳ್ಳೇರು ಮೆಕ್ಕಲು ಪ್ರತಿಯೊಂದು ತಿಂಗಳು ಆಪುನೊಂಜಿ ಮೀಟಿಂಗ್ ಐಟು ಸಕ್ರಿಯವಾದ ಭಾಗಿಯಾದ ಪೊರ್ಲುಡೆ ಈ ಸಂಘದ ಚಟುವಟಿಕೆಗೆ ಉಳ್ಳಾಲ ವಲಯದ ಚಟುವಟಿಕೆ ಮಲ್ಪನೆಕ್ ಐಕ್ ಒಂಜಿ ಎಡೆಡ್ಡೆ ಒಂಜಿ ಅಕಲ್ನ ಅನುಭವನು ಕೊರಿಯರ್ದ ಅವೇ ರೀತಿ ಅಕಲ್ನ ಗ್ರಾಮದ ಸಹಾಯನು ಕೊರಿಯರ್ದ ಖಂಡಿತವಾದ ಉಳ್ಳಾಲ ವಲಯ ಎಡ್ಡೆ ರೀತಿಯಲ್ಲಿ ನಡತದು ಬರ್ಪುಂಡು ದಯ ಪಣ್ಣಗ ಈತನ ಮತ್ತೆ ಕ್ರೀಡೆ ಬನ್ಪ ಕ್ರೀಡೆ ಪ್ರತಿಯೊಂದು ಎಕ್ಕಲ ಒಂಜಿ ಪೂರಕವಾದಿತ್ತಿನಂಚಿನ ದಯ ಪಣ್ಣಗ ಆರೋಗ್ಯಗೂ ಮುಖ್ಯವಾದ ಬುಡಿತಿನ ಕ್ರೀಡೆ ಧನಾತ್ಮಕ ಚಿಂತನೆ ಬರೋಡಾಂಡ ಕ್ರೀಡೆ ಬೋರ್ಡ್ಗೆ ಅವೇ ರೀತಿ ಸಮಾಜಡು ಸಂಘಟನೆ ಬರೋಡಾಂಡ ಐಕ್ಲ ಕ್ರೀಡೆ ಬೋರ್ಡು ಅಂಚನೆ ನಿಟ್ಟಿಡು ಒಂದು ಈ ಸಮಿತಿ ಸಾಧಾರಣ ಒಂಜಿ 4-5 ವರ್ಷದಿಂಚಿ ಮುಲ್ಪ ಈ ಕ್ರೀಡೆನು ಅಕಲು ನಡಪವನ್ ಬರಂದುಳ್ಳೇರು ನೆಟ್ಟೆ ತೂನಾಗ ಹೆಚ್ಚಿನ ಮಹಿಳೆಯರು ಭಾರಿ ಮಸ್ತ್ ಜನ ತೋಜುವರು ನಮ್ಮ ಸಮಾಜಡು ಪೊಂಜೋಲೆ ಅಂತೆ ಜಾಸ್ತಿ ನೆಟ್ಟೆ ತೋಜೊಂದುಳ್ಳೇರು ಮಕ್ಕಳು ಭಾರಿ ಕ್ರೀಡೆ ಆಸಕ್ತಿ ಇತ್ತಿನ ಲೆಕ್ಕ ಉಳ್ಳೇರು ಒಂದು ಎಂಕೊಂಜಿ ಭಾರಿ ಸಂತೋಷ ಆಪುಂಡು ಆಂಡಲ ಓವೇ ಒಂಜಿ ಕ್ರೀಡೆಗೆ ಬಜಿ ನಮ್ಮ ಬತ್ತದ ಭಾಗವಹಿಸುನತ್ತು ಕ್ರೀಡಾ ಸ್ಫೂರ್ತಿಯಿಂದ ಬನ್ಪ ನಮ್ಮ ಒಂಜಿ ಕ್ರೀಡಾ ಸ್ಫೂರ್ತಿದ ಮೂಲಕ ನಮ್ಮ ಜೀವನ ಪರ್ಯಂತ ನಮ್ಮ ಅವೇ ಕ್ರೀಡಾ ಸ್ಫೂರ್ತಿನೇ ನಮ್ಮ ಜೀವನನು ಸಾಗ ಒಂದು ಬತ್ತನಾಂಡ ಖಂಡಿತವಾದ ಆ ಜೀವನ ನಂಗೆ ಎಡ್ಡೆ ರೀತಿಯಲ್ಲಿ ನಡೆದು ಬರುವುದು ಅನ್ಪನಕ್ಕೆ ಈ ಕ್ರೀಡೆ ಒಂಜಿ ಮುಖ್ಯವಾದ ಒಂಜಿ ಮಲ್ಲ ಸಾಧನ ಅಂಚನೆಡ ಹತ್ರ ಈ ಕ್ರೀಡೆಗೆ ಹೆಚ್ಚಿನ ಒತ್ತು ಕೊರಲೆ ಅವೇ ರೀತಿ ಇನ್ನು ಕಾಂಡೆಡ್ದು ಬಯ್ಯ ಮುಟ್ಟ ನಡೆದಿನಂಚಿನ ಈ ಕ್ರೀಡೆ ಕೆಲವರು ನೆಟ್ಟು ಜಯ ಸಾಧಿಸೋದುಪ್ಪೇರು ಆಳ್ಲ ಕ್ರೀಡೆ ನೆಟ್ಟು ಜಯದ ಮುಖ್ಯ ಹತ್ತು ಪಂಡಗ ಪಾರ್ಟಿಸಿಪೇಟ್ ಮಲ್ಪುನ ನೆಟ್ಟು ಪ್ರತಿನಿಧಿ ಅದು ಪಾರ್ಟಿಸಿಪೇಟ್ ಮಲ್ಪುನ ಆ ಕ್ರೀಡಾ ಸ್ಫೂರ್ತಿ ಮುಖ್ಯವಾದ ಇತ್ತಿನಂಚಿನ ಒಂಜಿ ಈ ಕ್ರೀಡೆಗೆ ಪ್ರತಿಯೊರೆಲ್ಲ ಈ ಕ್ರೀಡೆಗೆ ಹೆಚ್ಚಿನ ನೆಟ್ಟು ಪ್ರತಿಯೊಂದು ಅಕಲ್ನಕಲ್ನ ಈವೆಂಟ್ ಭಾಗವಹಿಸುದು ಆ ಮೂಲಕ ಈ ಸಮಿತಿನ ಈ ನಮ್ಮ ಈ ತಲಪಾಡಿ ಸಮಿತಿನ ಹೆಚ್ಚಿನ ನೆಟ್ಟು ನಿಕಲು ಅವೇನು ಪ್ರೋತ್ಸಾಹ ಕೊರ್ದು ಪೊರ್ಲುಡೆ ಬುಳುಚಂದು ಬರ್ಪಲೆಕ್ಕ ಮಲ್ಪಲೆ ಅವೇ ರೀತಿ ಈ ತಲಪಾಡಿ ಗ್ರಾಮ ಸಮಿತಿ ಇತ್ತ ಸುಧಾಕರ್ ರೆಡ್ಡಿ ಅಂತೇನ ಮೇಲುಸ್ತುವಾರಿ ನಡ್ತೊಂದುಂಡು ಅವತ್ತಂದೆ ಮುಲ್ಪ ಬಜಿ ಸುಧಾಕರ್ ರೆಡ್ಡಿ ಅಂತ ರೀತಿಯ ಹೆಚ್ಚಿನಕ್ಲು ಹಿರಿಯಕ್ಕಲ್ನ ಮಾರ್ಗದರ್ಶನ ಉಂಡು ಅವತ್ತಂದೆ ಕೆಲವೊಂದು ಕಿರಿಯಕ್ಕಲ್ನ ಎಡ್ಡೆ ಪ್ರೋತ್ಸಾಹ ಉಂಡು ನೆಟೇದು ಅನ್ಪುನಕ್ಕೆ ದಾಲೊಂಜಿ ಸಂಶಯ ಇಜ್ಜಿ ಈ ತಲಪಾಡಿ ಸಮಿತಿದ ನನನಾತ್ ಹೆಚ್ಚಿನ ಚಟುವಟಿಕೆ ನಡ್ತೊಂದು ಬರಡು ದಾಯ ಬನ್ನಗ ಓವೇ ಒಂಜಿ ಸಂಘ ಸಂಸ್ಥೆನ ತೂವಡಾಂಡ ಅವು ಆ ಸಂಘ ಸಂಸ್ಥೆ ಸಮಾಜಕ್ಕೆ ಹೆಂಚಿನ ಕೊರ್ಪುಣ ಅನ್ನೋದು ಕೆಲವರು ತೊಗೊಂಡು ಉಪ್ಪೇರು ಸಮಾಜಕ್ಕೆ ನಮ್ಮ ಹೆಚ್ಚಿನ ನಮ್ಮ ಪ್ರೋತ್ಸಾಹ ಅಥವಾ ಹೆಂಚಿನ ಒಂಜಿ ಕೆಲವೊಂಜಿ ಸಾಮಾಜಿಕ ಚಿಂತನೆ ನಮ್ಮ ಕೊರೊಂದು ಬರ್ತನ ಖಂಡಿತವಾದ ಅಂಚಿನ ಸಂಸ್ಥೆನ ಸಮಾಜ ಗುರುತಿಸಕೊಂಡು ಆ ರೀತಿ ಪ್ರೋತ್ಸಾಹ ಕೊರೊಂದು ಬರ್ಕೊಂಡು ಆ ನಿಟ್ಟಿಡು ಒಂದು ಈ ತಲಪಾಡಿದ ಸಮಿತಿ ನಡ್ತೊಂದು ಬರಡು ನನ್ನದು ಯಾನು ಕೇನೊಂದು ಎಂಕ್ ಈ ಒಂಜಿ ಬಯ್ಯದ ಬರ್ತದ ಈ ಐತಾರ ಯಾನ್ಲಂತ ಬಿಡುವುಡುಲ್ಲೆ ಆಂಡ್ಲ ಸಾಧಾರಣ ಏನನ್ನು ಪ್ರತಿಯೊಂದಕ್ಲ ಮುಲ್ಪ ಒಂಜಿ ಅಭಿಮಾನಡುಲ್ಲೆ ತಂದುಲ್ಲೇರು ಆಂಜನಡ ಹತ್ರ ಯಾನು ಮೆಗ್ಲಿಗೆ ಚಿರಋಣಿ ಆದುಲ್ಲೆ ಅವತ್ತಂದೆ ಯಾನೆಲ್ಲ ಸಾಧಾರಣ ಒಂಜಿ 2 ವರ್ಷ ಈ ಉಳ್ಳಾಲ ವಲಯದ ಅಧ್ಯಕ್ಷ ಆದ ಬೆಂಜನೆ ಮುಖ್ಯವಾದ ನಮ್ಮ ದಾದ ಬಣ್ಣಗ ಬೆನ್ಪುನ ಮುಖ್ಯತ್ತು ನಂಗೆ ಪ್ರತಿವರೆಗಿಲ್ಲ ಸಂಘಟನೆ ಹೋಗು ದಾಲ ಅಭಿಪ್ರಾಯ ವ್ಯತ್ಯಾಸ ಇತ್ತನಲ್ಲ ಅವೇನು ನಮ್ಮ ಕುಲ್ಲುದು ಬಾತಿರೋಡು ಅವೇನು ಒಂಜಿ ಇದು ಮಾಡೋದು ಯಾನು ಎನರ್ದು ಮನ್ಪುನ ದಾಲ ಮುಲ್ಪ ದಾಲಜ್ಜಿ ಪ್ರತಿಯವರೆಲ್ಲ ನಮ್ಮ ಸೇರಿಸ ಒಂದು ಪೋಂಡ ಖಂಡಿತವಾದಿಯು ಆ ಸಂಘ ಸಂಸ್ಥೆಲು ಎಡ್ಡೆ ರೀತಿಯ ಅಭಿವೃದ್ಧಿ ಆಪನಿಗೆ ದಾಲ ಸಂಶಯ ಇಜ್ಜಿನ ಯಾನ ತಲಪಾಡಿ ಗ್ರಾಮ ಸಮಿತಿ ಅಧ್ಯಕ್ಷ ಆದ ಪುನಗಲ ಇಂಕಲು ಸ್ಪೋರ್ಟ್ಸ್ ಬೊಕ್ಕ ಒಂಜಿ 2-3 ಕೆಲವತ್ತು ಕಾರ್ಯಕ್ರಮ ಹೊಸತಾದ ಪ್ರಾರಂಭ ಆಗ್ತಿತ್ತ ಅಂಡ್ ಆ ಪ್ರಾರಂಭ ಆಯ್ನ ಕಾರ್ಯಕ್ರಮ ನಿರಂತರ ಇತ್ತಲು ನಡತೊಂದುಂಟು ದಯಪಂಡ ಸಂಘಟನೆಗಾದ ವಿಶೇಷವಾದ ಡಾಕ್ಟ್ರೆ ಇಂಕಲ್ನ ಈ ಪರಿಸರ ನಮ್ಮ ಶೆಟ್ರನಕ್ಲ ಇಲ್ಲಿ ಜಾಸ್ತಿ ಹೆಚ್ಚು ಕಮ್ಮಿ ಒಂಜಿ 50 ರೂಪಾಯಿ ಇಲ್ಲುಂಡು ಅಂಚಾದ ಇಂಕಲ್ನ ಇಡೀ ನಮ್ಮ ತಲಪಾಡಿ ಗ್ರಾಮ ಸಮಿತಿದ ಉತ್ತರ ಪ್ರದೇಶ ಹೊಂಡ ಒಂದು ದಯಪಂಡ ಮೂಲು ಸಂಖ್ಯೆ ಹೆಚ್ಚು ಉಂಡು ಅಂಚಾದ ಈ ಸಂಖ್ಯೆಗೆ ಪೂರಕವಾದ ಭಾರಿ ಶೋಕದ ಒಂದು ಕ್ರೀಡಾಂಗಣ ಉಂಡು
ಈ ಕ್ರೀಡಾಂಗಣಡು ಏಪಲ ಓ ಕಾರ್ಯಕ್ರಮ ನಮ್ಮ ಒಂಜಿ 50-60 ಮೆಂಬರ್ಸ್ ಇಲ್ಲದಕ್ಕಲು ಮಾತೆಲ್ಲ ಭಾಗಿಯಾಪಣ ನಮ್ಮ ಸಂಪ್ರದಾಯ ಅಂಚ ನಮ್ಮ ಇಲ್ಲದ ಕಾರ್ಯಕ್ರಮದಲ್ಲಕ ಈ ವೇದಿಕದ ಕಾರ್ಯಕ್ರಮ ಸಂಘಟನೆಗೆ ಆದ ಮನ್ಪನ ಕಾರ್ಯಕ್ರಮ ನನಾತ್ ಕೆಲವಾದ ಜವಾಬ್ದಾರಿಗಳು ನಮ್ಮ ಸಂಘಳಿಗುಂಡು ಸಮಾಜಗುಂಡು ಉಳ್ಳಾಲ ವಲಯಡು ಬಾರಿ ಪೊರ್ಲುದ ನಮ್ಮ ಒಂಜಿ ಕಟ್ಟೋನ ತಯಾರಿ ಆತಂಡು ಮಸ್ತ್ ಒಂಜಿ ಐನಾಜು ತಿಂಗಳಾಂಡು ಇಂಕ್ಲೆ ಮಸ್ತ್ ಒತ್ತಡ ಇತ್ತಂಡು ಐತ ಕೆಲವಾದ ಬಾರೋಳು ಇತ್ತಂಡು ಇತ್ತ ಬಾರೋಳು ಆಲ್ಮೋಸ್ಟ್ ಎಂಕುಲು ಇಳಿಸಾದ ಒಂಜಿ ಎಲ್ಯ ಒಂಜಿ ಪೋರ್ಷನ್ ನಮ್ಮಡ ಭಾರ ಉಂಡು ಒರಿದನು ಐನು ಆ ಭಾರ ನಮ್ಮ ಕೈದಾಯಲಕನೆ ನಮ್ಮ ಈ 14 ಗ್ರಾಮಡು ನಮ್ಮ ಸಮಿತಿಲೆಗ್ ಒವ್ವೊ ಜಾಗೆಡು ನಮ್ಮ ಸುಜಾತಿ ಬಾಂಧವ್ಯರಿಗೆ ಆ ರೀತಿದ ಅನುಕೂಲತೆದ ಕೊರತೆ ಉಂಡು ಅಂಚಿನ ಜಾಗೆಡು ಐನು ಒಂಜಿ ಫುಲ್ಫಿಲ್ ಮನ್ಪುನಂಚಿನ ಒಂಜಿ ಉದ್ದೇಶ ಒಂಜಿ ಕನಸು ನಮ್ಮ ವಲಯ ಸಂಘದ ಉಂಡು ಅವಳು ಇನ್ಕಮ್ ಪ್ರಾರಂಭ ಆತನು ಖಂಡಿತವಾದಲ್ಲ ಅಂಡ ಇನ್ಕಮ್ ಪ್ರಾರಂಭ ಅಂಡ ಇತ್ತ ಅವಳು ಖರ್ಚಿದ ಒಂತೆ ಮೊತ್ತ ದುಂಬುದ ಉಂಡು ನಮ್ಮ ಅವು ಸಂದಿಲಕ್ಕನೆ ನಮ್ಮ ಗ್ರಾಮ ಸಮಿತಿಲಡೆ ಒಯ್ಕು ಹೋವು ಅಗತ್ಯ ಉಂಡು ಅಂಚಿನ ಸಂದರ್ಭಡು ಒಂಜಿ ದುಡ್ಡುದ ಮೂಲಕ ಸಹಕಾರ ಮನ್ಪುನಂಚಿ ಒಂಜಿ ಯೋಗ ಭಾಗ್ಯಲ ನಂಗೆ ದೇವೇರು ಕೊರ್ತೇರು ನನ್ನ ಕೊರ್ಪೇರು ಮನ್ಪುನ ಆಸೆ ಎಂಕೊಂಡು ದಯಪಂಡ ಒಂಜಿ ಬಿಲ್ಡಿಂಗ್ ಆವಡ್ಡ ಅವು ಮಸ್ತ್ ಪ್ರಯತ್ನ ಉಂಡು ಮಸ್ತ್ ಭಂಗ ಬೈದೇರು ವೇದಿಕೆ ಮಾತ್ರೆಗಳಾಯ್ತು ಜವಾಬ್ದಾರಿ ಗೊತ್ತುಂಡು ನಂಗೆ ಮಸ್ತ್ ಜನ ದುಡ್ಡು ಕೊಡು ಸಹಕರಿಸಿದ್ದೇವೆ ಅಪ್ಪಗ ಮಸ್ತ್ ಅಂತ ಪ್ರಶ್ನೆ ಬರೋದುಂಡು ಈತ ಒಳಗಡೆ ಎಂಕಲ್ ಬಿಲ್ಡಿಂಗ್ ಮಧ್ಯಾಹ್ನಗೆ ಎಂಕಲ್ ದುಡ್ಡು ಪೂರ ಕೊರಡ ಅಂದು ಮೊನ್ನೆ ಪ್ರಶ್ನೆ ಬರ್ತೇನೆ ಎಂಕುಲು ಬಾರಿ ಕಮ್ಮಿಡುಲ್ಲ ಎಂಕ್ಲು ಇದಾದಲ್ಲ ವ್ಯವಸ್ಥೆ ಬಂದ್ಬಿಡೋದು ಐಕ್ಯಾನ ಎಂಕಲ್ನ ದಿನೇಶ್ ರೈನ ಉದಾಹರಣೆ ಕೊರಿಯೆ ನಮ್ಮ ಫಸ್ಟ್ದ ಬಿಲ್ಡಿಂಗ್ ಕಾರ್ಯಕ್ರಮ ಆದ್ರೆ ದಿನೇಶ್ ರೈನ ಬಾಳದ ಬರ್ತ್ಡೇ ಆಡಲ್ ನಮ್ಮ ₹1 ಡಿಸ್ಕೌಂಟ್ ಮಲ್ತೀಜ ಆದ್ರೆ ನಮ್ಮ ಇ ಸಿ ಮೆಂಬರ್ ಜವಾಬ್ದಾರಿ ಇತ್ತಾರೆ ನಮ್ಮೊಟ್ಟಿಗೆ ಕೆಲಸ ಹೊಡಿತಾರೆ ಕಾರಣ ಐತೆ ದಯಪಂಡ ನಂಗೆ ಒಂಚೂರು ಆಯ್ತು ಋಣ ಇತ್ತು ಸಾಲ ಇತ್ತಲ್ಲಿ ಆಲ್ಮೋಸ್ಟ್ ನನಂಜಿ 2 ತಿಂಗಳು ಅವು ಕ್ಲಿಯರ್ ಹಾಕೊಂಡು ಐದು ಬೊಕ್ಕ ನಮ್ಮ ಈ ಒಂಜಿ ಎಂಚಿನ ನಮ್ಮ ಕೊರಳಿ ಪಂಪಣ ವಿಚಾರದ ಬಗ್ಗೆ ಇ ಸಿ ಮೀಟಿಂಗ್ ಚರ್ಚೆ ಹಾಪುಡು ಆ ಪ್ರಕಾರ ಅವಳ ನಡಪುಡು ಸಮಾಜಮುಖಿ ಚಿಂತನೆಗಾದೆ ನಮ್ಮ ಬಿಲ್ಡಿಂಗ್ ಬರ್ಪುಣ ದುಡ್ಡು ಖಂಡಿತ ಉಪಯೋಗ ಹಾಪುಡು ಐಟು ದಾಲ ನನಂಜಿ ಪಾತರಜ್ಜಿ ದಯಪಂಡ ಇದ ಮುಟ್ಟಗೆ ನಮ್ಮ ಬಿಲ್ಡಿಂಗ್ ಸಾಧಾರಣ ಒಂಜಿ 1 ಲಕ್ಷ ಮುಟ್ಟ ಬೆಂತಂದು ಬಾರಿ ಖುಷಿ ₹1 ಲಕ್ಷ ಮುಟ್ಟ ಬಾಡಿಗೆ ಬರ್ತನೆ ಹೆಚ್ಚು ಕಮ್ಮಿ 7 ತಿಂಗಳು ನಮ್ಮ ಆಸೆ ಇಂಚಿನ ಪಂಡ ವರ್ಷದೊಂಜಿ ಮಿನಿಮಮ್ ಒಂಜಿ 45 ಲಕ್ಷ ನಮ್ಮ ಬಿಲ್ಡಿಂಗ್ ಬೆನೋಡು ಉಂಟು ಅವು ಬೆಂದಂಡ ಖಂಡಿತವಾದ ಸಮಾಜಡು ಏರಿಗೆ ಅಗತ್ಯ ಉಂಟು ಏರಿಗೆ ಬೋರ್ಡ್ ಉಂಟು ಆಯಾ ಗ್ರಾಮ ಸಮಿತಿದ ನಮ್ಮ ಈ ಎಕ್ಸಿಕ್ಯೂಟಿವ್ ಕಮಿಟಿ ಮೆಂಬರ್ಸ್ ಉಳ್ಳೇರು ಅಧ್ಯಕ್ಷನ ಕೊಳ್ಳೇರು ನಿಖಲ ಮುಖಾಂತರ ಸಮಾಜಮುಖಿ ಕೆಲಸವು ಖಂಡಿತ ಉಪಯೋಗ ಹಾಕೊಂಡು ಡಾಕ್ಟ್ರು ಫಸ್ಟ್ ಯಾನ ಅಧ್ಯಕ್ಷ ಆದ ಪುನಗ ಅರ್ಧ ದುಡ್ಡುಗೆ ಏನ್ರೆ ಪೋನಾಗ 6 ಪಂಡೇರಿ ಯಾನ 10,000 ಕೊರ್ಪೆ ನಿಖಲ ಐನು ಜೋಕುಲ ವಿದ್ಯಾಭ್ಯಾಸ ಪೂರ ಉಪಯೋಗ ಮನ್ಪೋಡು ಅಂದು ಒಂಜಿ ಪಾತ್ರ ಪಣಿತಾರೆ ಡಾಕ್ಟ್ರ್ ಹಿಂಗೆ ನೆನಪುಂಡು ದಯಪಂಡ ಅವು ಪ್ರತಿ ಒಂಜಿ ದುಡ್ಡು ಕೊರ್ಪಣ ಎಲ್ಲ ಮನಸ್ಸು ಆಸೆ ದಯಪಂಡ ಕೊರ್ಪುಣ ದುಡ್ಡು ಭಾರಿ ಶೋಪುಡು ಸಮಾಜ ಉಪಯೋಗ ಆಡು ಅನ್ಪಣ ಒಂಜಿ ಆಸೆ ಪುಂಡು ಆ ದೃಷ್ಟಿಡು ಯಾನ ಅಧ್ಯಕ್ಷ ಇಂಕ ಕೆಲವಾತು ಕಿವಿ ಮಾತಲ್ಲ ಡಾಕ್ಟರ್ ಪಂತೇರು ಯಾನು ಫಸ್ಟ್ ಆರ್ನಬೋದು ಕಾರ್ ಪತ್ತು ಬಂಡೆ ಡಾಕ್ಟ್ರ್ ಯಾನು ಇಂಚೆಂಚ ಸ್ಪರ್ಧೆ ಮಂತದ್ದುಲ್ಲೆ ಐಕ್ ಪಂಡೇರು ಎಡ್ಡೆ ಅವಡಮ್ಮ ಎಡ್ಡೆ ಕೆಲಸ ಮಾಡ್ಬೋದು ಅಂಚೆ ಪ್ರತಿ ಸಂದರ್ಭದಲ್ಲಿ ಆರ್ಡನ್ ಸಲಹೆ ಸೂಚನೆ ಜೊತ್ತೊಂದೆ ಆತಂದ್ರೆ ನಮ್ಮ ಬಿಲ್ಡಿಂಗಲ್ಲಿ ಆರ್ನ ಶಕ್ತಿದು ಮೀರ್ದು ಒಂದು ಎಡ್ಡೆ ಆರು ಸಹಕಾರ ಕೊಡ್ತೇವೆ ಆರ ಜವಾಬ್ದಾರಿ ದಯಪಂಡ ನಮ್ಮ ಉಳ್ಳಾಲ ವಲಯದ ಮಾಜಿ ಅಧ್ಯಕ್ಷರಾಗ್ತೇವೆ ಆ ದೃಷ್ಟಿಡು ನಮ್ಮ ಕನಸಿಂಚಿನ ಪಂಡ ಆತೆ ಒಂಜಿ ನನ್ನ 1.5 ವರ್ಷದ ಜವಾಬ್ದಾರಿ ಜಿತೇಂದ್ರ ಶೆಟ್ಟಿಗುಂಡು 1.5 ವರ್ಷ 1 ವರ್ಷ 4 ತಿಂಗಳದನ್ನ ನೆತ್ತ ಉಳ್ಳಾಯ್ಡು ಪೂರ ಋಣ ಬಾರನು ಪೂರ ಸಾಲ್ವ್ ಮಾಡ್ತದೆ ಆ ಜಾಗೆಡು ಆ ಸಂಗೋಡು ಒಂಜಿ ಇನ್ಕಮ್ ಪ್ರಾರಂಭ ಆಪುಣ ಎನ್ನ ಜವಾಬ್ದಾರಿ ಐನು ಸಮಾಜಕ್ಕೂ ಬಾರಿ ಶೋಕುಡು ಒಂಜಿ ಪಟ್ಟದು ಬೋಡಿತ್ತನಕ್ಲೆ ಕೊರ್ಪುಣಂಚಿನ ಒಂಜಿ ಕೆಲಸ ದೇವಿರ ನಮ್ಮ ಕೈಟ್ ಮನ್ಪಾವಾಡು ಒಂದೇ ರೀತಿ ಈ ಒಂಜಿ ಸಂಘಟನೆ ಬುಳೆಂಡ ಖಂಡಿತವಾದ ನಮ್ಮ ಸಂಘ ಶಕ್ತಿಯುತವಾದ ಬುಳೆ ಉಂಡು ಅಂಚ ನಿಖಲ ಮಾತಿನ ಸಹಕಾರ ಬೋಡು ತಲಪಾಡಿ ಗ್ರಾಮಗಳ ಕೆಲವಾದ ಕನಸುಲುಂಡು ಐಕ್ರಮ ಮಾತೆಲ್ಲ ಸಹಕಾರ ಕೊರ್ಕ ಬೊಕ ವಲಯಡು ಇಂಕ್ ಬಾರಿ ಖುಷಿ ದಯಪಂಡ ಇಂಕಲೊಂಜಿ ಬಾರಿ ಒಂಜಿ ತಂಡ ಉಂಟು ನಂಗೆ ಸಹಕಾರ ಮಾಜಿ ಅಧ್ಯಕ್ಷರು ಕುಲ್ದೇರ್ ರವೀಂದ್ರ ಶೆಟ್ರು ಆರ್ನ ಸಂದರ್ಭಡ್ಲ ಯಾನು ಸಮಿತಿ ಏಲೆಟ್ಟಿ 3 ಜವಾಬ್ದಾರಿ ಇತ್ತೆ ಮಾತೆಲ್ಲ ಸಹಕಾರ ಕೊಡ್ತೇನೆ ನಂಗೆ 1-2 ಜನ ಮಾಜಿ ಅಧ್ಯಕ್ಷರನ್ನ ಕೊಡು ಪ್ರತಿ ಗ್ರಾಮದಕ್ಕಲ್ಲ ಬೊಕ ಇಂಕ್ಲನೇ ಒಂಜಿ ಬಾರಿ ಆಪ್ತ ಒಂಜಿ 10-15 ಜನ ಜವಣಿರುಳ್ಳೇರು ಜವಾಬ್ದಾರಿ ಕೆಲಸ ಉಂಟು ನಕ್ಲು ಪೂರ ಇಂಕ್ಲನ ಜವಾಬ್ದಾರಿ ಎಂಚಿನ ಪಂಡ ಇತ್ತಂಟ ಮಂತಿನ ಕಾರ್ಯಕ್ರಮ ಪೂರ 5-10 ಪಾಡ್ದು ಕೆಲಸನೇ ಮಲ್ತೀನಿ ಇಂಕಲು ಮಲ್ಲ ಜವಾಬ್ದಾರಿ ಇಂಗಳು ಓವು ಇನ್ಕಮಲ್ಲ ನಮ್ಮ ಈ ಕೆಲಸ ಇಂಕಲ ಮುಟ್ಟದ ದಯಪಂಡ ನಂಗೆ ಒಂಜಾತು ಋಣ ಇತ್ತನೆ ಅಂಚಾದ ನನದ ಎಡ್ಡೆರ ದಿನಕ್ಕಳು ಬಣ್ಣಗ ಸಮಾಜಕ್ಕೂ ಪೂರಕವಾದ ಉಪಯೋಗ ಆವಡು ನಿಖಲ ಮಾತಿರನ ಆಶೀರ್ವಾದ ಉಳ್ಳಾಳ ವಲಯ ಬಣ್ಸಂಗ ಉಪ್ಪಾಡು ಬಣ್ಣ ಪಾತ್ರದೊಟ್ಟಿಗೆ 2 ಪಾತ್ರ ನಮ್ಮ ಬಂಟ ಸಂಘ ಮಾತೃ ಸಂಘ ಹೊಡೆದು ತೊಡಗನ ಹಿಡಿದು ಬೊಕ್ಕ ನೆಕ್ಕೊಂಜಿ ಸ್ಪಿರಿಚುವಲ್ ಲೈಫ್ ಮಾಡಿ ಬರ್ತದೆ ಬಂಟೇರ್ನ ಸಂಘಟನೆ ಏನು ಮಾಡಿದ್ರು ತೋಟದಲ್ಲಿ ಮಾಬಾಲ್ ಶೀಟ್ರನಂದು ಹಿಡಿದು ಶುರು ಆಯ್ನಂಚಿತನ ಈ ಬಂಟ ಸಂಘದಂದು ಐಡ್ದೊಕ್ಕ ಉಳಿದೊಟ್ಟು ರವೀಂದ್ರನಾಥ್ ಶೆಟ್ರು ಐಡ್ದೊಕ್ಕ ಇಂಕಲ್ನ ಜಯಪಾಲ್ ಶೆಟ್ರು ಬೊಕ್ಕ
ಐದು ಕತ್ತಿ ಜಿತೇಂದ್ರ ಶೆಟ್ಟಿ ಮೆಕ್ಕಲು ಮಾತಾಡಿ ನಾಡು ಬುಡ್ದುಪ್ಪು ಎನ್ನದಾಲ ನೆನಪುಡು ಆಂಡ ಈ ಮಾತೇರ್ನ ನೆಟ್ಟಲ ನೆಕ್ಕ ಒಂಜಿ ಫೌಂಡೇಶನ್ ತೋಟದಾಲ ಮಹಾಬಲ ಶೆಟ್ಟಿ ಸ್ಟಾರ್ಟ್ ಆಣ ಐದು ಬೊಕ್ಕ ನಂಗೆ ಉಳ್ಳಾಲ ಈ 14 ವಲಯದ ನೆಟ್ಟು ಒಂಜಿ ಸಂಘ ಆವಡೊಂದು ಅನ್ಪುಣ ಚಿತ್ತನ ಎಡ್ಡೆ ಉದ್ದೇಶ ಒಂದು ಉಳಿದೊಟ್ಟು ರವೀಂದ್ರನಾಥ್ ಶೆಟ್ಟಿ ಆರ್ನ ಸಮ್ಮಲೇನ 11 ಮೋನ ಭಂಡಾರಿ 11 ಒಂದು 20 ಸೆನ್ಸ್ ಜಾಗ ಮಲ್ತೇರು ಅವಳು ಓಲು ಕೋಣಾಜಿ ಹಿಡಿತೇನೆ ಮತ್ತು ಫೌಂಡೇಶನ್ ಹೆಲ್ಪ್ ಪಡೆದು ಸ್ಟಾರ್ಟ್ ಆಗೋಣ ಅವಾಗ ಒಂದು ಇಂಟೆನ್ಷನ್ ದಿವೊಂದು ನಮ್ಮ ಜತ್ತಾಡ ಹಟೊಟ್ಟು ಕೆಲಸ ಹಾಕೊಂಡು ಅನ್ಬೇಡಿ ಬಾರಿ ಭಂಗ ಬತ್ತು ಪೇರು ಸುಲಭ ಜನ ಜಾಗ ತಿಕೊಂಡು ಮಾರೆ ಮಲ್ಪೆರ ಮಂಡ ಅವು ಕುಮ್ಕಿ ಜಾಗ ಏನು ರೆಕಾರ್ಡ್ ಮಲ್ಪೆರಲ್ಲ ಮಸ್ತ್ ಭಂಗ ಉಂಟು ರಾಜಕೀಯದ ಮಸ್ತ್ ಒತ್ತಾಡವು ಆತನ ಮನೆಯರ ಯಾನು ಹೆಮ್ಮೆ ಪನ್ಪೆ ಐತ ಪ್ರಯತ್ನದ ಕ್ಲಿಗೆ ಬಾರಿ ಯಾನು ಥ್ಯಾಂಕ್ಸ್ ಪನೋಡು ಅಂಚಾದಪ್ಪನಾಗ ಆ ಬೇಲೆ ಆಣೆ ಆಯ್ನ ಹಿಡಿದು ತೊಡಗದು ಐದೊಕ್ಕ ಜಿತೇಂದ್ರ ಶೆಟ್ಟಿ ಐನ ಜಾಗ ಮಲ್ತದ ಆರ್ನ ಅಧ್ಯಕ್ಷ ಸ್ಥಾನ ಜಾಗ ಒಂಜಿ ಅಡಿಪಾಯನ ಮಲ್ತು ಕೊರಿಯರು ಐದೊಕ್ಕ ನಮ್ಮ ಜಿತೇಂದ್ರ ಶೆಟ್ಟಿನ ಎಡ್ಡೆ ಒಂಜಿ ಸಂಘಟನೆದ ನೆಟ್ಟು ಇನ್ನಿತವು ಒಂಜಿ ಬಂಟೇರ್ನ ಒಂಜಿ ಕೇಂದ್ರ ಸ್ಥಾನ ಉಳ್ಳಾಲ ವಲಯಗದ ಮನ್ಪುಣ ಆಡಿಮುಟ್ಟ ಬತ್ತು ಉಂತುನು ಇನಿ ಇತ್ತೆ ಇನ್ಕಮ್ದ ಸಾರಿಗೆ ಬತ್ತು ಉಂತುನು ಅವೇ ರೀತಿ ಇನಿ ಸಾಲನ ಮೂಲನ ಮಸ್ತ್ ಕೊಡುಗೈ ದಾನಿನಕಲ ನೆಟ್ಟು ಉಪಸ್ಥಿತಿಟ್ಟು ಈ ಕೆಲಸ ಮಲ್ತೇರು ಕೊಡೆದಾತಿರು ಜಿತೇಂದ್ರ ಶೆಟ್ಟಿ ನಮ್ಮ ಹೆಮ್ಮೆದ ವಿಷಯ ಎಂಜಿನ ಮಂಡ ನಮ್ಮ ಊರ್ದಾರು ಜಿತೇಂದ್ರ ನಮ್ಮ ತಲಪಾಡಿ ನಂಗೆ ಕೊಂಚ ಗೌರವ ನಮ್ಮ ಉಳಿದಾಯ ತಿಕ್ಕಂಡು ಬಂಡದು ಅಂಚಾದಪ್ಪನಾಗ ರವೀಂದ್ರ ಶೆಟ್ಟಿ ಪಂಡೆ ಆಯ್ತು ರವೀಂದ್ರ ಶೆಟ್ಟಿ ಆಯ್ತು ಫೌಂಡರ್ ಅವ್ರು ಅಡ್ಡೇರ ಬಂದು ಅದೇ ಯಾರು ಅಡಿ ಕಟ್ಟು ಮಲ್ತೇಡಿ ಮಿತ್ತು ಆಯ್ತು ಕಟ್ಟಿಯಾರ ಎಂದಾಲ ಪನೇರಜಿ 2 ಜನಲ ನೆಕ್ ಮೆಚ್ಚೋಡ ಏನ ವ್ಯಕ್ತಿ ಅಕ್ಳಿಗೆ ರಿಪೂರಕ ಸೋಲ್ ಮೇಲೆ ಪನೋಡಾತಿ ಅಂಚಾಯನ ಹಿಡ್ದ ಅವರ ಈ ಕೆಲಸ ಆಂಡ್ ಬಾರಿ ಪೊರ್ಲುಡವಳು ಅಂಚಾಯನ ಹಿಡ್ದವ್ರು ಇನಿ ಒಂಜಿ ಹೆಮ್ಮೆದ ವಿಷಯ ಎಂಜಿನ ಪಂಡ ಉಳ್ಳಾಳ ವಲಯಡು ಒಂಜಿ ನಮ್ಮನೆ ಆಯ್ತಾನೆ ಒಂಜಿ ಕೇಂದ್ರ ಬಿಂದು ಒಂಜಿ ಉಂಡು ಆತನ ಪನ್ಪುಣ ಮಾತಾದಿಕ್ಕಳು ಬಾರಿ ಬಾರಿ ಮಲ್ಲೆಡ ಒಂದುಂಡು ನಮ್ಮ ಇಟ್ಟ ತೊಂದರೆ ಎಜ್ಜಿನ ಮನ್ಪುಣಲೆ ಕೊಡು ಸೈಗಿನ ಮನ್ಪುಣ ಆಡಿ ಮುಟ್ಟ ಮಲ್ದೇರು ಅವೇ ರೀತಿ ಇನಿ ಬಂಟೇರ್ನ ಸಂಘಟನೆ ಇನಿ ಬಾರಿ ಖುಷಿ ಆಗ್ಬಿಡು ನಮ್ಮ ಈ ಬಂಟೇರು ಮತ್ತೆ ಲೀಡರ್ಶಿಪ್ ದೇತದ ಕೆಲಸ ಅನ್ಪುಣ ಚಿತ್ತನ ಒಂಜಿ ಕಲಾ ಚೈತನ್ಯ ಇತ್ತು ನನ್ನ ಚಿತ್ತನಂಜಿ ವ್ಯಕ್ತಿಗಳು ಅಂಚಾದಪ್ಪನಾಗ ನಂಗೆ ಸ್ವಾಭಿಮಾನ ಜಾಸ್ತಿ ಎಂಕಲು ಮಲ್ಪಾನ್ ನಮ್ಮ ಪಂಡಡ ನಮ್ಮ ಊಲ ಮಲ್ಪ ಶೀಟ್ರನಗಲು ನಮ್ಮ ದಾಲ ಒರಿಯ ಅಂತ ಅಣ್ಣ ನಮ್ಮಡ ಒಂದೇ ಒಗ್ಗಟ್ಟಿಗೆ ಪೋನಾಗ ಒಂಚೂರು ನಮ್ಮ ಆಯದಾನೆ ಎಂಬಿಯದಾನೆ ಅಂತ ಪನ್ಪ ಐನು ನಮ್ಮ ಬುಡೋಡು ಐನು ನಮ್ಮ ಬುಡುದು ನಮ್ಮ ಈಗೋ ಒಂದೇನು ನಮ್ಮ ಬುಡುದು ನಮ್ಮ ಒಗ್ಗಟ್ಟಿಡು ನಮ್ಮ ದುಂಬು ಪಾಯ ಅಂದಿತ್ತನ ನಾಡ ವಾ ಕೆಲಸ ಎಲ್ಲ ನಮ್ಮ ಸಾಧಿಸಿದರೆ ಸಬಳ ನುಂಗಬಹುದು ಒಂದು ಸಬಳ ನುಂಗಡು ನಾಡ ಬೊಕ್ಕೊಂಜಿ ಬಿಟ್ಟು ಬರುವ ವೈಟ್ದುದು ಆಂಡಲ ಅವು ಅರ್ಥ ಇಂಚಿನ ಬಂಡ ಆತ್ಮಲ್ಲ ಭಂಗದ ಕೆಲಸವನ್ನ ನಮ್ಮ ಮಲ್ಪ ಅಂತ ಒಗ್ಗಟ್ಟಿಡು ವೈಟ್ಲ ಒಂಜಿ ಲೀಡರ್ಶಿಪ್ ಶೆಟ್ರನಾಕಲ್ ಇತ್ತನ ಲೀಡರ್ಶಿಪ್ಪು ಸಕ್ಸಸ್ ಆಯ್ನ ಕೆಲಸ ಊಲಜ್ಜಿ ಅಂಚಾದಪ್ಪನಾಗ ಇನಿದ ಈ ಐಕ್ಯತೆ ಹಿಡೆಮುಟ್ಟ ಕೊಣತಂದೇಕಲ್ ನಮ್ಮ ಉಂತದ ನಮ್ಮ ಸಂಘಟನೆ ಈತು ಆವೊಂದುಂಡು ಅಂಚಾದಪ್ಪನಾಗ ನನಮಿತ್ತದ ಕೆಲಸ ಅಲ್ಲ ನಂಕಲ ಒಂಜಿ ಮೂಲ ಒಂಜಿ ತಲಪಾಡಿ ನೆಟ್ಟು ಯಾನ್ ಮಸ್ತ್ ಸರ್ತಿ ಒಂಜಿ 2 ಸರ್ತಿ ನೆತ್ತ ವಿಷಯ ಪಂಡೆ ಪಿರಾವಡ್ದಲ ಯಾನ್ ಪಂಡೆ ಸುದಡಲ ಪಂಡೆ ಜಿತ್ತಡಲ ಪಂಡೆ ಬಾಕಿದಗಳೆಲ್ಲ ಯಾನ್ ಪನೊಂದುಲ್ಲೆ ನಂಕಲ ಒಂಜಿ ಮೂಲ ಒಂಜಿ ಬಂಟ ಸಂಘಾಗ ಒಂಜಿ ಎಲ್ಲ ಬಿಲ್ಡಿಂಗ್ ಆವಡು ನೇನು ಮಲ್ಪೋಡು ಮನ್ಪಡ ಮಲ್ಲ ಒಂಜಿ ಆಸೆ ಎನಡಲ ಉಂಡು ಯಾನೈಕ್ ಬೋಡಿತನಾದ ಯಾನ್ಲ ಬೇಲೆ ಮಲ್ಪೆ ಎನಡ್ದಾಪ್ನ ಅವೇ ರೀತಿ ಡಾಕ್ಟರ್ ಜಯಪಾಲ್ ಶೆಟ್ಟಿ ಇತ್ತೆ ಉಲ್ಲೇರ್ ಮುಲು ವೇದಿಕೆಡೆ ಉಲ್ಲೇರು ಎನ್ನಾರು ಬಿದಯದಾರತ್ ಆರ್ನ ಅಕಲ್ನ ಪೂರ್ವ ಸಹಕಾರ ಅಕ್ಲು ಕೊಡ್ತೇವೆ ಆನ್ಲೈನ್ 9 ಸೆನ್ಸ್ ಜಾಗ ನಂಗೆ ಸುರುಟೆ ಕೊಡ್ತೇವೆ ಆಲ್ರೆಡಿ ನನಲ ಯಾನ್ ಆರಡೊಂಜಿ ಅಡ್ಡೆ ಪ್ರಚಾರ ಪಾಡೊಂದುಲ್ಲೆ ಮಾತೇರ್ಲ ದೇವೇಡೊಂಜಿ ಕೈ ಮುಗಿಲೆ ಅಕ್ಲೆಲ್ಲ ಮನಸ್ಸು ಪೊರ್ಲು ಸನ್ಮಾನ ತಡಕ್ಲ ಒಂಜಿ ಕೊರ್ಪು ಲೆಕ್ಕ ಅಂಚಾದ ಕೊರುವೇರು ನಮ್ಮ ಭರವಸೆಲ್ಲ ಎಂಕ್ಲುಂಡು ಅರೆಡ್ದು ದಯಪಂಡ ಬಂಡ ಸಂಘ ಆರ್ಲೊಂಜಿ ಅಧ್ಯಕ್ಷರು ವಲಯದ ಆರ್ಲೊಂಜಿ ಅಧ್ಯಕ್ಷರು ಅಂಚಾಯನೋಡು ಐತಮಿತ ಅಭಿಮಾನ ಉಂಡು ಜಿತೇಂದ್ರ ಇತ್ತೆ ಪನ್ಲೆಕ್ಕನಿ ಜಯಪಾಲ್ ಶೆಟ್ರನ್ನ ಕಾರು ಬರ್ತದೆ ಆನಂದು ದೇತೊಂಬತ್ತೆ ಆಶೀರ್ವಾದ ಅಂಚಾದಪ್ಪನಾಗ ಆ ಕಾರು ಬತ್ತನ ಎಡ್ಡೆ ಅಭಿಪ್ರಾಯನ ಇಂಕ ಕೊಡ್ತೇರು ಎಡ್ಡೆ ಇಂಕ ವಿಚಾರಧಾರೆಯನ್ನು ಕೊಡ್ತೇರು ಅನ್ಪುಣಂಜಿ ವಿಷಯನ ಪಂಡಿ ಅಂಚಾದಪ್ಪನಾಗ ಜಯಪಾಲ್ ಶೆಟ್ರು ಮಲ್ಲ ಮನಸ್ಸುದಾರು ಅಂಚಾದಪ್ಪನಾಗ ಅರೆಡ್ದಾತ್ರ ಎಡ್ಡೆಡ್ಡೆ ಕೆಲಸಗಳು ಉತ್ತೆ ಉದ್ಯಾಹಾರ ಮಾಡಲಾಂಡು ಇತ್ತೆ ಇಂಕಲ ಇಲ್ಲಲ್ಲ ಆತಂದು ಇತ್ತೆ ಇಂಕಲ ಅಲಂಕಾರ ಗುಡ್ಡೆಲ್ಲ ನಮ್ಮ ಎನ್ನೊಟ್ಟಿಗೆ ಹಿರಿಯರಾದ ಎನ್ನೊಟ್ಟಿಗೆ ಇಂಕ ಭಾರಿ ಅನುಭವ ಕೊರ್ತು ಗೈಡ್ಲೈನ್ಸ್ ಕೊರದು ಏನನ್ನು ಕೊಡುತ್ತೇರು ಅಂಚಾದಪ್ಪನಾಗ ಎಂಕ ಹೆಮ್ಮೆ ಉಂಡು ಗೌರವ ಅಂಚಾದಪ್ಪನಾಗ ಆ ವಿಷಯಡು ಅರೆನೇ ನಮ್ಮ ಪತ್ತದು ಅರೆನಕ್ಲ ಮುಖಾಂತರನೇ ನೇನು ನಮ್ಮ ಮಲ್ಪೋಡು ನಮ್ಮ ಒಗ್ಗಟ್ಟು ನಮ್ಮ ಇಂಚೆನೆ ದುಂಬುಪೋಡು ಒಗ್ಗಟ್ಟು ನಮ್ಮ ಪೂರ ಮಲ್ಪಗ ಒರಿ ಟೀಕೆ ಟಿಪ್ಪಣಿತ ನಮ್ಮ ಇಟ್ಲ ಒಂಜಿ ವರ್ಗ ಒಂಜಿ 10% ಜನ ಅಂಚ ಇಂಚಂತ ಪನ್ಪಣಕಲು ಪೇರು ಅವು ಬೇತೆ ಪ್ರಶ್ನೆ ಟೀಕೆ ಏತು ಬತ್ತದು ಅವು ಬಂಗಾರನ ಏತು ಹೊರೆತಿಯ ನಮ್ಮ ಆತವು ಶೈನಿಂಗ್ ಬರ್ಪುಣಿ ಅಂಚಾಯನ ಹಿಡ್ದವರ ನಮ್ಮನು ಏತು ಟೀಕೆ ಮಲ್ಪಂಡ ಟೀಕೆ ಅರ್ಥಪೂರ್ಣವಾದ ಇತ್ತನ ನಾಡ ಐಟು ನಂಗೆ ದಾಲ ಬೇಜಾರಜ್ಜಿ ಟೀಕೆ ಏತು ಬತ್ತಲ್ಲ ನಂಗೆ ಕೆಡ್ಡೇನಿ ಅಂಚಾದ ಉಪ್ಪನಾಗ ನಮ್ಮ ಕೆಲಸ ಅಂತ ಅನ್ಪಣ ಒಂಜಿ ದೇವೋದ್ದೇಶ ಒಂದು ಈ ಒಂದು ನಂಕಲ ನಮಕೊಂಜಿ ವ್ಯವಸ್ಥೆ ಬೋಡು ಅನ್ಪಣ ಒಂಜಿ ಸದುದ್ದೇಶ ಒಂದು ಈ ಒಂದು ನಮ್ಮ ಜಪ್ಪುಗ ನಮ್ಮ ದುಂಬುವೈ ನಿಖಲೊಟ್ಟಿಗೆ ಮಾತೇರ್ಲ ಇಂಕಲುಲ್ಲ ಐತೇಟೆ ನಮ್ಮ ಮಿಂಚಿನ ದೈವದೇವರ ನಮ್ಮ ದುಂಬು ಪ್ರಾರ್ಥನೆ ಮಲ್ತು ನಮ್ಮ ದುಂಬು ಬಾಳ ವಾ ಕೆಲಸ ಉಳ್ಳ ನಂಗೆ ನಂಗೆ ಇದು ಮಾಡಿದ್ ಪಿರ ತೂಪನ ಪ್ರಶ್ನೆ ಬರಂದು ಅಂಚಾಯನ ಹಿಡ್ದವರ ಮಾತೇರ್ಲ ನೆಕ್ ನಮ್ಮ ಪ್ರಯತ್ನ ಮಲ್ಪುಗ ನಿಖಲ್ ಪ್ರಯತ್ನ ಮಲ್ಪು ಇಂಕ್ಲೇಡ್ದಾಪನ ಪ್ರಯತ್ನ ಎನಡ್ದಾಪನ ಪ್ರಯತ್ನ ಅಲ್ಲ ಯಾನ್ ಮಲ್ಪೆ ಪರ್ಸನಲ್ ಅಂಚಾಯನ ಹಿಡ್ದವರ ಮಾತೇರಲ್ಲಿ ನಮ್ಮ ಪತ್ತೊಂದು ಪೋಯಿ ನೆಟ್ IMB ಎಂದು ಪನ್ಪುಣ ಅಂಚಿತ್ತನ ಭೇದ ಭಾವ ಯಾನು ಎನ್ನ ಅಂದ್ ಪನ್ಪುಣ ಅಂಚಿತ್ತನ ಸ್ವಾಭಿಮಾನ ನೀನು ದಾಳ ನಮ್ಮ ಪತನೊಂದೆ ನಮ್ಮ ಅಂದ್ ಪನ್ಪುಣ ಉದ್ದೇಶ ನಮ್ಮ ಪೋಯಿ ಮಾತೇರ್ಲ ನಂಗೆ ಜಯ ಉಂಡು
ಗೊಬ್ಬುದ ಪಂತಡ್ ಏರ್ ಮಾತ ಭಾಗವಹಿಸಿದೇರ ಅಕ್ಲೆಗ್ಲ ಪೂರ ಶುಭಾಶಯ ಕೊರೊಂದು ಅಂಚನೆ ಇನಿತ ಈ ಗೊಬ್ಬುಡು ಗೆಂದು ನಕ್ಲೆಗ್ ಶುಭಾಶಯ ಪನೊಂದು ಹೆಚ್ಚಿನ ವಿಷಯ ಪೂರ ನಮ್ಮ ಮಾಜಿ ಅಧ್ಯಕ್ಷರು ರವಿಯಣ್ಣಪುರ ಪೊರ್ಲುಡ್ ಪಂಡೇರು ಅಂಚೆ ಹೆಚ್ಚದಲ್ಲ ಪಾತಿರುಜಿ ಇನಿತ ಈ ಸಭೆಗೆ ಬತ್ತದ ಎಂಕ್ ಮಸ್ತ್ ಖುಷಿ ಆಂಡ್ ಎಂಗ್ಲೆತ್ತನೆಗ್ ಅಕ್ಲೆಗ್ಲ ಪೂರ ಸಬಿತದಕ್ಲೆಗ್ ಧನ್ಯವಾದ ಪನೊಂದು ಎನ್ನರಡು ಮೂಲ ಬತ್ತದು ಉಂತುದು ನಿಕಲ್ನ ಎದುರು ಪಾತ್ರ ನಂಚಿನೊಂಜಿ ಅವಕಾಶ ಕೊರ್ನಿಕ್ ನಮ್ಮ ಬಂಟರ ಸಂಘ ತಲಪಾಡಿ ಗ್ರಾಮ ಸಮಿತಿ ದ ಅಧ್ಯಕ್ಷರು ಅಂಚನೆ ಉಲ್ತ ಸಮಿತಿದ ಮಾತ ಸದಸ್ಯರಿಗ್ಲ ಎನ್ನ ಸೊಲ್ಮೇಲು ಅಂಚನೆ ಬಂಟರ ಸಂಘ ಉಳ್ಳಾಲ ವಲಯದ ಅಧ್ಯಕ್ಷರಾಯನಂತಿನ ಶ್ರೀ ಜಿತೇಂದ್ರ ಮೇರೆಗ್ಲ ಎನ್ನ ಸೊಲ್ಮೇಲು ಇಂದುವೆ ಸಂದರ್ಭಡ್ ಯಾನ್ ಇನಿತ ಪಂತೋಡು ಗೆಂದಿನಕ್ಲ ಅತ್ತಂದ ಈ ಪಂತೋಡು ಭಾಗವಹಿಸಿನಕ್ಲೆಗ್ಲ ಎನ್ನ ಅಭಿನಂದನೆಯನ್ನು ಸಲ್ಲಿಸ ಒಂದು ಎನ್ನ ಈ ರಡ್ಡು ಪಾತ್ರನು ಈ ಕಾರ್ಯಕ್ರಮದೊಟ್ಟಿಗೆ ನನಲಾತ ನಮ್ಮ ಎಡ್ಡೆ ಕಾರ್ಯಕ್ರಮವನ್ನು ಮನ್ಪುಗ ಮಾತೆರ್ಲ ಒಟ್ಟಿಗೆ ಸೇರಿದು ನನ್ನ ದುಮ್ಮುಡು ಕಷ್ಟ ಹೊಡಿತನಕ್ಲೆ ಬಂಗದಕ್ಲೆಗೆ ಅಕಲನ ಎಡ್ಡೆ ರೀತಿಯಲ್ಲಿ ಅಕ್ಲೆಗ್ಲ ಒಂದು ಸಹಕಾರನು ಆರ್ಥಿಕವಾದ ಅದು ನನ್ನ ವಾರೀತದ ಸಹಕಾರನ ಕೊಟ್ಟು ನಮ್ಮ ಅಕಲೇನ ಮಿತ್ತದೆರ್ಪುಗ ಅಂಚೆನೆ ಮಾತೆರ್ಲ ಒಗ್ಗಟ್ಟಡು ಒಟ್ಟಿಗೆ ಉಪ್ಪುಗ ಅಂದು ಪಂಡೊಂದು ಎಂಕ್ ಪಾತೆರ ಅವಕಾಶ ಮಂತು ಕೊರ್ನೆಕ್ ಬಾರಿ ಪೊರ್ಲುದ ಗಾಂಡ್ ಗೌಜಿಡು ಬಾರಿ ಪೊರ್ಲುದ ಕೂಟನು ಪೊರ್ಲು ಮಂತು ಕೊರಿಯರು ಅವೇ ರೀತಿಯಲ್ಲಿ ಕಡೆಯಕ್ಕೆ ನಮ್ಮ ಮುಕ್ತಾಯದ ಲೇಸಿದ ದಯಬಂಧನ ಮಾತ ವನಸಡು ಪೂರಾದ ಆತನು ಒಂಚೂರು ಐಸ್ ಕ್ರೀಮ್ ತಿನ್ನೋರು ನಾವು ಮಾತ್ರ ಬಾಕಿ ಪುಣೆ ಇತ್ತ ಐಸ್ ಕ್ರೀಮ್ದ ಹಂತಗು ಬೈದ ಇನ್ನಿತ ನಮ್ಮ ಕೂಟಡು ಬಾರಿ ಪೊರ್ಲುದ ಗುರಿಕಾರ್ಮೆಯನ್ನು ವಹಿಸಿದ ಗುರಿಕಾರ್ಮೆದ ಸುಧಾರಿಕೆಯನ್ನು ಮಲ್ತದ ಲೇಸನ್ನು ಪೊರ್ಲು ಮಂತು ಕೊರನಂಚನ ಶ್ರೀ ಸುಧಾಕರ ಅಡ್ಡಿ ಅಂತ ಗುಟ್ಟು ಹೊಸಮನ ಮೇರೆಗೆ ನಮ್ಮ ಮಾತ್ರ ಪರವಾದ ಉಡಲದಿಂಜಿನ ಸೊಲ್ಮೆದ ಸಂದರ್ಭದಲ್ಲಿ ಅದೇ ರೀತಿ ಶ್ರೀ ಪ್ರಶಾಂತ್ ಚೌಟರಿ ಪಂಜಿಮುಂಡೆಯಲ್ಲಿ ಮೇರ್ಲ ನಮ್ಮ ಯುವ ವಿಭಾಗದ ಬಾರಿಮಲ್ಲ ಕಾರ್ಯಕರ್ತರು ನಮ್ಮೊಟ್ಟಿಗೆ ಇತ್ತು ಕಾರ್ಯಕ್ರಮ ಶೆಟ್ರೆ ಸರ್ಪ್ರೈಸ್ ಕೋಡ್ ಬಂಡದೆ ವಿನಂತಿ ಮಲ್ಕೊಂಡುಳ್ಳೆ ಪುರುಷರನ್ನ ತೃತೀಯ ವಿಕ್ರಮ್ ಶೆಟ್ಟಿ ಬೊಕ್ಕಬಲಗ ಪ್ರಥಮ ಸ್ಥಾನ ರಕ್ಷಾ ಶೆಟ್ಟಿ ಬೊಕ್ಕಬಳಗ ಉನ್ನಲೆ ಶ್ರೀಮತಿ ಶಿಲ್ಪಾ ಶೆಟ್ಟಿ ರಕ್ಷಾ ಶೆಟ್ಟಿ ದ್ವಿತೀಯ ಸ್ಥಾನಿ ಶುಭ ಮೈಲಾಂಟ ಬೊಕ್ಕಬಳಗ ಬೊಕ್ಕಬಳಗ ಮಹಿಳೆಯರನ್ನ ಉನ್ನಲೆ ಶೋಭಕ ಬಹುಮಾನ ವಿತರಣೆ ಮಾಡಿಕೊಡಬಂದ ಪ್ರಥಮ ಸ್ಥಾನ ದ್ವಿತೀಯ ಸ್ಥಾನ ಗಾಯತ್ರಿ ಚೌಟ ದ್ವಿತೀಯ ಸ್ಥಾನ ಸೋಮೇಲು ಕೌಶಿಕ್ ಬೊಕ್ಕಬಳಗ ಜೋರ್ಡು ಸೋಮೇಲು